ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ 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 ಏರ್ಲಿಚ್ಚೇರು ಏರ್ಲಿಚ್ಚೇರು ಸಂದೇಶ್ ರಾಜ್ ಹಾಯ್ ಹಾಯ್ ಬ್ರೋ ಹೌ ಆರ್ ಯು ಫೈನ್ had your lunch yes हैप्पी ರವಿಚಂದ್ರನ್ ಹ್ಯಾಪಿ ರಕ್ಷಾಬಂಧನ್ ಮತ್ತೆ ರೆಗ್ಲಾ ರಕ್ಷಾಬಂಧನದ ಶುಭಾಶಯಲು ಇರೆಗ್ ಬೈಯಾಡಿ ಬೈಯಾಡಿ ಕಟ್ಟಬೇಕು 7 ಜನ ಉಲ್ಲಾರು ರಮ್ಯ ಪೂಜಾರಿ ಹಾಯ್ ಹ್ಯಾಪಿ ರಕ್ಷಾಬಂಧನ ಸಾರಿ ಓಕೆ ಮಲ್ಲೇಜಿ ಇರೆಗ್ಲ ರಕ್ಷಾಬಂಧನದ ಶುಭಾಶಯಲು ಲತಾ ಶೆಟ್ಟಿ ಹಾಯ್ ಹಾಯ್ ಸೀಸ್ ಎಂಚೊಲ್ಲರು ಮಾತೆರೆಗ್ಲ ರಕ್ಷಾಬಂಧನದ ಶುಭಾಶಯಲು ಹಾಯ್ ಹಾಯ್ ಲತಾ ಶೆಟ್ಟಿ ಹಾಯ್ ಆಂಡೆ ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಏರ್ಪುರ ರಾಖಿ ಕಟ್ಟ್ಯಾರು ರಮ್ಯ ಪೂಜಾರಿ ವನಸಾಂಡೆ ವನಸಾಂಡೆ ಬಸವೇಶ್ವರ ಕಪ್ಪಡಿ ಟೀಮ್ ಹಾಯ್ ಹಾಯ್ ರಾಜೀವಿ ಸುವರ್ಣ ಹಾಯ್ ಎಂಚೊಲ್ಲ ಯಾನ್ ಸೌಖ್ಯ ಅಲ್ಲ ಈರೆಂಚೊಲ್ಲರು ಬಸವೇಶ್ವರ ಹಾಯ್ ಹಾಯ್ ಮಾತೆರೆಗ್ಲ ರಕ್ಷಾಬಂಧನದ ಶುಭಾಶಯಲು ಹ್ಯಾಪಿ ರಕ್ಷಾಬಂಧನ ರಾಖಿ ಕಟ್ಟ್ಯಾರೆ ಸಹನಾ ಹೆಗ್ಡೆ ಹಾಯ್ ಅಕ್ಕ ಹಾಯ್ ದಿಲ ಬರ್ತಾನೆ ಹಾಂ ఎటు వచ్చినాయి ಸಹನಾ ಹೆಡ್ ಹಾಯ್ ಅಕ್ಕ ಲತಾ ಶೆಟ್ಟಿ ಹಾ ಸಂಜು ಕಾಲ ಹಾಯ್ ವನಸಾಂಡೆಗೆ ಏನಂದಿಲ್ಲೇರು ಹಾಂ ವನಸಾಂಡೆ ಹಾಂ ವನಸಾಂಡ್ ಸಿಸ್ ನನ್ನ
ಇತ್ತ ವನಸ ಆಯ್ನ ಹತ್ರ ಲೇಟಿನಿ ವನಸು ಬಾಲ್ಯದ ಹಾಯ್ ಪನ್ಪಲೆ ಅಪ್ಪು ಹಾಯ್ ಪಲ್ಲೆ ಇತ್ತ ಲೈವ್ ಉಡು ఆయన ಒರಿಯನೆ ತಜ ಪಾರಿಜ್ಜತೆ ಬರಿಟ್ ಎಂಕುಲ್ಲ ಕುಲ್ಲೋಡ ಆಪುಂಡು ಕಿಬ್ಬಾಸ್ ಹಾಯ್ ಸಂಜು ಮಾರ್ಪಾಲ್ ಹಲೋ ಅಕ್ಕ ಬಂಧನ ಹಾರ್ದಿಕ ಶುಭಾಶಯ ನಿಖಿಲೆಗ್ಲ ಮಾತೆರೆಗ್ಲ ರಕ್ಷಾಬಂಧನದ ಶುಭಾಶಯ ಕಟ್ಟೇರ ರಾಖಿ ಪೂರ ನಿಖಿಲೆಗ ಬಸ್ ವಾಟ್ ಈಸ್ ಯುವರ್ ನೇಮ್ ಮೈ ನೇಮ್ ಈಸ್ ಅಶ್ವಿನಿ ನಂದಿನಿ ಹಾಯ್ ಶ್ರೀಧರ್ ಪಾಟೀಲ್ ನಿಮಗೆ ಒಳ್ಳೇದಾಗಲಿ ಥ್ಯಾಂಕ್ ಯು 52 ಜನ ತೂಂದುಲ್ಲೇರು ಮಸ್ತ್ ಜನ ಉಳ್ಳಾರೀನಿ ಎನ್ನ ಮಾತ ಅಣ್ಣ ಮಿಗ್ಗೆನಕ್ಲೆಗ್ ರಕ್ಷಾಬಂಧನದ ಶುಭಾಶಯ ಪನೊಂದಿಲ್ಲ ವನಸ ನಂದಿನಿ ಸಿಸ್ಕೆನೊಂದುಲ್ಲೇರು ಆಂಡೆ ವನಸ್ ವನಸ ಆಂಡ್ ಸಿಸ್ ಇತ್ತ ಏನ ಪಂಡ ಲೇಟಿನಿ ವನಸ್ ಹಲೋ ತಂಗಿನೂ ಇಲ್ಲ ಅಕ್ಕನೂ ಇಲ್ಲಪ್ಪ ಹೌದಾ ನಮಗೂ ಕೂಡ ಹಾಗೆ ನನ್ನನ್ನೇ ತಂಗಿ ಅಥವಾ ಅಕ್ಕ ಅಂತ ಎಣಿಸಿ ಸೌಮ್ಯ ವಿಶ್ವಕರ್ಮ ಹಾಯ್ ಹಾಯ್ ಸೀಸ್ ಎಂಚೊಲ್ಲರು 52 ಇತ್ತೇನೆ 49 25 ಬರ್ತೇನೆ ಅಭಿನಯ ನಿಮ್ಮ ಅಭಿಪ್ರಾಯ ಅಷ್ಟು ದೊಡ್ಡ ಮಾತಾಡಲಿಕ್ಕೆ ನಾವಿನ್ನೂ ಕೂಡ ಸಣ್ಣವರು ವನಸಾಂಡೆ ದಾದ ಸ್ಪೆಷಲಿನಿ ವಿಹಾನ್ ಹಾಯ್ ಎಂಚೊಲ್ಲರು ವನಸಾಂಡೆ ಸಂಜು ಮಾತಾಡ ಹಲೋ ಅಕ್ಕ ಒಂದು ಒಳ್ಳೆ ಅಕ್ಕ ಥ್ಯಾಂಕ್ ಯು ಇರೋ ಜನಲ್ಲರು ಏರ್ಲ ಪಾತಿರೊಂದಿಜ್ಜಾರು ರವಿಕುಮಾರ್ ಅಕ್ಕ ಓಕೆ ನೋಡಿದ್ದೇನೆ ಸರಿತಾಳುವ ಹಾಯ್ ಎಂಚೊಲ್ಲರಿ ಯಾನ್ ಸೌಖ್ಯ ಅಲ್ಲ ವಿಹಾನ್ ವರ್ಲ್ಡ್ ಜಿಯಾನ್ ಓಲುಲ್ಲೆ ಅಪ್ಪ ಇಡಲೆಗೆ ಇಡಲೆ ಹೊರ ಬಲೆ ಮೂಲ ಹಾಯ್ ಪಲ್ಲೆ ಹೊರ ಇಡಲೆ ಮಲ್ಲೆಜ್ಜಿ ಬಲೆ ಹೊರ ಇಡಲೆ ಹ್ಯಾಪಿ ರಕ್ಷಾಬಂಧನ್ ಪಲ್ಲೆ ಬಲೆ ಬಂದ ಇಡಬಲೆ ಅಲ್ಪ ತೂ ಹೊರ ಹಬ್ಬಿ ಇಡಬಲೆ ಇಡಲೆ ಹಾಯ್ ಬಲ್ಲೆ ಸುರುಕೋ ತೋರ್ಜಾರ್ಗೆ ಹಾಯ್ ಹಲೋ ಇಂಚೋಲರ್ ಸಿಸ್ ವನಿತಾ ಸಾಲಿ ಅಂದತ್ತೇರ್ ಸಿಸ್ ಇವಕ್ಕ ದಾನೆ ವ್ಲಾಗ್ ಇಜ್ಜಿ ಮಸ್ತ್ ದಿನ ಅಂದ್ ಸಿಸ್ ಮಸ್ತ್ ದಿನ ಅಣ್ಜಿ ಅನ್ನ ಎಕ್ಸಾಮ್ ಚಾಲು ಉಂಡತೆ ಅಂಚ ಸಂಜು ಕುಮಾರ್ ಕಾಲ ಅಕ್ಕ ಅಂದ್ ಅನೀಶ್ ದಾದಾಗೆ ದಾಲೆಜ್ಜಿ ಆಯನ ಆಯ್ಗೆ ಪಂಡ ಬತ್ತಿದ ರಕ್ಷಾಬಂಧನ ವಿಶ್ ಮಲ್ಪೊಂದು ಐಕಾಯ್ ಬೊಬ್ಬೆ ಬಾರ್ದು ಬೋಯ್ ಇತ್ತೆ ಮುರಂದೊಕ್ಕ ಲೈವ್ ದಾದಾಗ ಇದನ್ ಪಂಡ ಜೋಕ್ಲೇನೆ ಖಾಲಿ ತಜಪಾರಿಜ್ಜಿ ಎಂಕುಲ್ ನೋಟುಡು ಕುಲ್ಲಾದೆ ತಜಪಾವಡ ಅಂಚ ವನಿತಾ ಸಾಲಿಯನ ಪನೊಂದಿಲ್ಲಿ ಅನೀಶ್ ಅಂಚನ ಅಂಚ ಉಗ್ಗಾಂಡ ಅಪ್ಪಲೆ ಉಗ್ಗಾಂಡಗೆ ಇಡಲೆ ಅವ್ಳು ಕುಲ್ದಾತ ಮೂಲ್ ಕುಲ್ಲು ಇಡಲೆ ಇದ ಬಲೆ ವರ ಬೊಕ್ಕ ರಕ್ಷಾಬಂಧನ ಕಟ್ಟಾರುಂಡತೆ ಬೇಗ ಬಲೆ ಆಂಡವನ ಎನ್ನವನ ಸಾಣಿಸಿ ಸಿತ್ತಾಯಿನಿ ಬೇಗ ಬಲೆ
ಆಂಡೆ ವಾಲೆ ಅಕ್ಷತಾ ಪೂಜಾರಿ ಹಾಯ್ ಹಾಯ್ ಎಂಚೊಲ್ಲರು ವನಿತಾ ಸುಲಿಯನ್ ಹಾಯ್ ಬಾಬು ಅಲಮೂಲ ಬಾಬು ಇರಾಗ ಹಾಯ್ ಪನೊಂದುಲ್ಲೇರು ಕಬಟದಲ್ಲ ನೋಡಿದೆ ಏನ ಗೊಬ್ಬುನ ದಕ್ಕದು ಪೋಂಡಿಗೆ ಈಗೋಸ್ಕರ ಅಕ್ಷತಾ ಸೂಪರ್ ಪನೊಂದುಲ್ಲೇರು ಚಾ ಪುರಾಂಡೆ ಚಾ ಇಜ್ಜಿ ನಾನಾ ಅವಡು ಇಂಕ್ಲೇನ ಇನ್ನರೆ ಆಜಿಗಂಡು ಇಡಲೆಪ್ಪು ದಾದೆ ಸ್ಪೆಷಲ್ ಇನ್ನಿ ಒಂದು ಇನ್ನು ದಾಲ್ ಬೊಕ್ಕ ಉಪ್ಪಡ ಪಚ್ಚೀರು ಈರ್ದ ಈರ್ದಾದೆ ವರ್ಕ್ ಮಲ್ಪುನು ಯಾನ್ ದಾಲಿಜ್ಜೆ ನಾನು ಮಲ್ತಂಡೆ ಯೂಟ್ಯೂಬ್ ಅಂತ ಮಲ್ಪೆ ಬೊಕ್ಕ ಇಲ್ಲಡಿ ಹೌಸ್ ವೈಫ್ ಲಕ್ಷ್ಮಿ ಹಾಯ್ ಸೀಸ್ ಹಾಯ್ ಎಂಚೊಲ್ಲರು ಅಕ್ಷತಾ ಪೂಜಾರಿ ಬರ್ಸ ಉಂಡೆ ಬರ್ಸ ಇಜ್ಜಿ ಸೀಸ್ ರಕ್ಷಾಬಂಧನ ಆಂಡೆ ರಕ್ಷಾಬಂಧನ್ ಯಾನ್ ಏರಿಯಾ ಕಟ್ಟುಂಡ್ರ ಅಂತ ಸೀಸ್ ಏರ್ಲಿಜ್ಜತೆ ಎಂಕ್ಲೆಗ್ ಜಿಯನ್ನ ನಾನ ಅವಡು ಮಾತ್ರ ಜಿಯನ್ನ ಬಯ್ಯನಗ ಅನೀಶ್ ಹಾ ಎಂಕುಲು ಪುತ್ತೂರು ಒಂದೇ ಎಂಕುಲು ಬೆದ್ರಾ ಬತ್ತಿದ್ದಾರೆ ಅಪ್ಪ ಏನ್ ಬೊಕ್ಕದ ಎತ್ತು ಕೊರ್ಪೆ ಇಡಬಲ್ಲ ಅವರ ಹಾಯ್ ಪನ್ರ ಬಲ ಅವು ಏನ್ ಎತ್ತು ಕೊರ್ಪೆ ಬೊಕ್ಕ ಇಡಲೆ ಆ ಪಾಟ್ ಬೂರುಂಡು ಇಂಚು ಬಲ ಜಿಯಾನ್ ಏನ್ ಎತ್ತು ಕೊರ್ಪೆ ಬೊಕ್ಕ ಏನ್ ಎತ್ತು ಕೊರ್ಪೆ ಇಡಲ್ಲ ಇಡಲ್ಲ ಇತ್ತಾಪುಜಿ ಇಡಬಲ್ಲ ಅವರ ಬೆದ್ರ ಬೈದ ಹಾ ಅಪ್ಪನ ರಕ್ಷಾಬಂಧನ ಇಜ್ಜಿರಿ ಬಯ್ಯಾಡ್ నేను ಚಿನಿ ಮಾಡ ಪಂತೀನಿ ರಕ್ಷಾಬಂಧನ ಕಟ್ಟೊಡ್ಸಿ ಆಯ್ತು ಇನಿ ಯಾನ್ ಪಂಡೆ ಯಾನ್ ಕಟ್ಟುವೆ ರಕ್ಷಾಬಂಧನ ಬಲ್ಲ ಅಂದ್ ಇಜ್ಜಿಗೆ ತಂಗಿ ಕಟ್ಟುವಲ್ಗೆ ಬೆದ್ರಾಗ ಬೈದೆ ಅವನೊಂದಲ್ಲಿ ತಿಗಂಡ ಬುಕ್ಕ ಸಮಾಚಾರದ ಅಲ್ಲಿಜ್ಜಿ ರಕ್ಷಾಬಂಧನ ಕಟ್ಟಿಯರ ಇರೆಗ್ ಇರ್ನ ತಂಗಾಡಿ ಪಲಿನಾಕಲ್ ದಾದಾಪುರ ಗಿಫ್ಟ್ ಕೊರಿಯಾರ ಅಕ್ಲಿಗ್ ಇಡಬಲೆ ಎಪ್ಪು ಇಡಬಲೆ ಒರಿಡರೆ ಬೊಕ್ಕ ದಾದ ಪಲ್ಲೆ ಬೊಕ್ಕ ದಾಲೆಜ್ಜಿ ತಿಲಕ್ ಹಾಯ್ ಪನದುಲೆ ಹಾಯ್ ಬ್ರೋ ಎಂಚೋಲ್ಲರ್ ವನಿತಾ ಸಿಸ್ಟರ್ ನಾಡೆ ವನಸು ದಾದೆ ಸ್ಪೆಷಲ್ ಏನು ರಮ್ಯಾ ಬರ್ಸ ಉಂಡೆ ಅಲ್ಪ ನೆಟ ಬರ್ಸ ಇಜ್ಜಿ ಗಿಫ್ಟ್ ದಾಲ ಕೊಡ್ತಿಜಿ ಚಾಕ್ಲೇಟ್ ಕೊರ್ನಿ ಆತೆ ಓಕೆ ಅವೇ ಮಲ್ಲ ಗಿಫ್ಟ್ ಆತೆ ಪಲಯರ್ಲು ಮಿಗ್ಯಾನ ಪಲಯರ್ಲ ಆಶೀರ್ವಾದ ಮಲ್ತಂಡ ಅವೇ ಮಲ್ಲ ಗಿಫ್ಟ್ ನನ್ನ ತಂಗಡ್ನಕ್ಲೆ ಒಂಚೂರು ಆಸೆ ಇಪ್ಪು ನೀನು ದಾನಲ್ಲ ಪಲಯರ್ಲು ಮಿಗ್ಯಾರ್ಲು ಗಿಫ್ಟ್ ಕೊರುವೇರಂದ್ರೆ ಪಂಡ ಜಾಬ್ ಪೂರ ಕೋಯಿನಕ್ಕಲೆ ಜಾಬ್ ಪೋ ಅಂದೆ ಇಲ್ಲಡಿಪ್ಪು ನಕ್ಲೆ ಅಂಡ ಗೊತ್ತಿಪ್ಪುನ ತಾಕಡ ಕಾಸು ಇಪ್ಪುಜಿ ನಂಚ ಎಂಕ್ಲೆ ತುಲು ಎಂಕ್ಲೆ ಗೇರ್ಲೆಜ್ಜಿ ಪ್ರಶಾಂತ್ ರೋಷನ್ ಹಾಯ್ ಬ್ರೋ ಎಂಚೋಲ್ಲರ್ ಹ್ಯಾಪಿ ರಕ್ಷಾಬಂಧನ್ ಅಪ್ಪು ಏನ್ ಪಂಡತೀರೆ ಬೊಕ್ಕದ ಎತ್ತು ಕೊರ್ಪೆ ಅಂದ ಆ ಅನೀಶ್ ಒಂದೇ ಆಸೆ ಇಟ್ಕೊಂಡು ಯಾನ್ ಕಲ್ತೊಂದಿಲ್ಲ ಓಕೆ ಮಲ್ಲೆಜ್ಜಿ ಕಲ್ತದ ಬೇಲೆ ಪುರ ಪೋಪರತೆ ಅಪ್ಪ ಕೊಡ್ಲಕ್ಲೆ ಪನ್ಲಿತ್ತೆ ದೀಪ ಹಾಯ್ ಪ್ರಶಾಂತ್ ರೋಷನ್ ಯಾನ್ ಸೌಖ್ಯ ಓಕೆ ಬಾಲೆ ಏನು ಇಜ್ಜಿ ಆಯ್ವರ ಏನಲ್ಲ ಸುರ್ಮಲ್ತಂಡ ಆಯ್ವ ಹೊಡಿತ ಅವಳು ಇದು ಕಬಟದ ಅದಕ್ಕೆ ನೂರ್ತಿ ವಾನಿಶಿ ನಾಯ್ಕ್ ಹಾಯ್ ಸೀಸ್ ಹ್ಯಾಪಿ ರಕ್ಷಾಬಂಧನ್ ಮಾತೆರೆಗ್ಲ ಕಟ್ಟ್ಯಾರ ರಕ್ಷಾಬಂಧನ ಕಟ್ಟ್ಯಾರ ತಿಗಂಡ ಮಲ್ಲೆ ಜವು ತಿಕ್ಕಂಡತ ಅವು ಗೋಲಿ ಮಲ್ಲ ಇತ್ತನತೆ ಅವಲ ಇತ್ತಂಡ ಏನ್ ಬೊಕ್ಕ ನಾಡ್ದು ಕೊರ್ಪೇರೆಗ್ ವನಿತಾ ಅಂದ ಇನಿ ಬಿನ್ನೇರುಲ್ಲೇರ ಅಂದೆ ರಾಖಿ ಕಟ್ಟಿಯಾರ ವನಿತಾ ಸಿಸ್ ಪ್ರಶಾಂತ್ ಈರೆಂಚೋಲ್ಲರ್ ಯಾನ್ ಸೌಖ್ಯ ಒಲ್ಲ ದೀಪ ರಿಟರ್ನ್ ಗಿಫ್ಟ್ ಮಾಡಿ ಓಕೆ ಅನೀಶ್ ಹಠ ಮಲ್ಪೆ ಹಠ ಮಲ್ತೆ ಒಂದಿಲ್ಲೆ ಹೊಲಸು ಒಂದೇ ತಡಿ ಇಟ್ಟುಲ್ಲೈತೆ
ಪ್ರಶಾಂತ್ ರೋಷ ಐ ಆಮ್ ವಾಚಿಂಗ್ ಫ್ರಮ್ ಅಬುದಾಬಿ. ಥ್ಯಾಂಕ್ ಯು ಹ್ಯಾಪಿ ರಕ್ಷಾ ಬಂಧನ್ ಪ್ರಶಾಂತ್ ಬ್ರೋ. ಹ್ಯಾಪಿ ರಕ್ಷಾ ಬಂಧನ್. ಅನೀಶ್ ಬ್ಲೂ ಕೊರ್ಲೆ ಯಾನ್ ಇಂಚ ಕೊರ್ಪುನು ಬ್ಲೂ ಕೊರ್ ಒಂದಿಜ್ಜ ಒಂಜಿ ಪಾನಿ ಕೊರ್ತುನು. ಶರತ್ ಹಾಯ್ ಎಂಚೊಲ್ಲರು ವಂದಿತ ಸಾನೆ ಹಾ ಪಂದಿಲೆ ಶರತ್ ಹ್ಯಾಪಿ ರಕ್ಷಾ ಬಂಧನ್ ಮಾತೆರೆಗ್ಲ ತಿಗಂಡ ಹಾಂ ಬಲ ಮುಲ್ಪಾಡೆ ಇರ ಬಲ ಇತ್ತ ಇರ್ಬೇಕ ಇರ ರಕ್ಷಾ ಬಂಧನ ಪಂಜಾರತೆ ಹ್ಯಾಪಿ ರಕ್ಷಾ ಬಂಧನ ಪಂಜಾರತೆ ಬಾಬಾ ಓರ ಪನ್ಲೆ ಬಲೆ ಇರು ಹುಷಾರತೆ ಓ ಲಂಚನಾ ಪನ್ಪುನು ಹಾಯ್ ಪನ್ನೋಡು ಅಲ್ಲೇ ಮುಲಿ ಸಾರಿ ಪಲ್ಲೆ ಚಿನಿಮ ತೂಪೋಲ್ಗೆ ಅವಲಿ ಇರೆಗೆ ಪನ್ರೆ ಹ್ಯಾಪಿ ರಕ್ಷಾ ಬಂಧನ್ ರಾಖಿ ಕಟ್ಟ್ಯಾರ ಕೆಲ್ಲೆ ರಾಖಿ ಕಟ್ಟ್ಯಾರ ಇರು ಕಟ್ಟ್ಯಾರ ಕೈತ ಚಪ್ಪಲಿ ಇರು ಕಟ್ಟದನ ಓ ಕೈಯೇ ತೋಜ್ಜಿರ್ನ ಇರು ಸರಿ ಕುಲ್ಲುಲೆ ಸುರುಕ್ ಸರಿ ಕೊಲ್ಲಿ ಬೊರ್ಚಿ ಬುಡ್ಲೆ ಬೊರ್ಚಿ ಬುಡೋಡಿಗೆ ಇರೇನು ಇರು ಬೊರ್ಚಿಗೆ ಇರು ಪಾತೆರು ಜರತ ಹ್ಯಾಪಿ ರಕ್ಷಾ ಬಂಧನ್ ಜಿಯಾನ್ ಅಲ್ಲ ಹ್ಯಾಪಿ ಇರೇ ಏತ್ ಜನ ಪನೊಂದು ಇರ್ ಬಾಡಿಗೆ ಇರೇನ್ ಬರ್ಚಿ ಬನ್ನಿ ಮಸ್ತಿ ಮಲ್ಪನ್ ಬರ್ಚಿಂದ ಬಲೆ ಪ್ರಶಾಂತ್ ಹಾಯ್ ಪ್ರಸನ್ನ ಕೊಟ್ಟೇನು ಹಾಯ್ ಎಂಚೊಲ್ಲಾರೆ ಹ್ಯಾಪಿ ರಕ್ಷಾ ಬಂಧನ್ ಬರಚಿ ಬಂತಿಜೇರಿ ಯಾನಿರೆ ಪನ್ನಿ ಪೊಕ್ಕಡೆ ಇಡಲೆ ಮೂಲ್ ಕುಲ್ಲೆ ಬಲ್ಲೆ ಇರು ನೆಟ ಕುಲ್ಲೋನೆ ಏನು 19 ಬಲ್ಲೆ ವನಸಾಂಡೆ ದಾದ ಸ್ಪೆಷಲಿನಿ ಅಣ್ಣನಕ್ಲೆಗ್ ಮಿಗ್ದಿನಕ್ಲು ರಾಖಿ ಕಟ್ಟ್ಯಾರ ಮಿಗ್ದಿನಕ್ಲು ಅಣ್ಣನಕ್ಲೆ ರಾಖಿ ಕಟ್ಟ್ಯಾರ ದಾದಪುರ ಗಿಫ್ಟ್ ತಿಕ್ಕಂಡಿನಿ ವನಸಾಂಡ ವನಸಾಂಡೆನ್ನ ಮಸ್ತಿ ಮಲ್ಪುನ ಬೊರ್ಚಿ ಪನ್ನಿ ಬಾಲೆಗೆ ಅಲ್ಲ ಮಸ್ತಿ ಮಲ್ಪುನ ಬೊರ್ಚಿ ಪನ್ನಿಗೆ ಇರು ಬಲೆ ಆಯ್ ಗುಡ್ಡುಂದ್ಲ ಪಂಡೇರು ಅಲ್ಲ ಜಿಯಾನ್ ಗುಡ್ಡುಗೆ ಬಲೆ ಏನ ಇದಲ್ಲ ಈ ಗುಡ್ಡುಗೆ ಮುಲ್ ಪಂಡೇರು ಜಿಯಾನ್ ಗುಡ್ಡುಗೆ ಪೂರ ಕಮೆಂಟ್ ಓದಿಚ್ಚೆ ನಾನು ಏರ್ನಲ್ಲ ಕಮೆಂಟ್ ಬುಡ್ದಿತ್ತೆಂಡ ಕುಡರ ಪಾಡ್ಲವೆ ಮಿತ್ತ ಪೋಂದುಂಡು ಗೊತ್ತಾ ಒಂದಿಜ್ಜೆ ಇಂಕ್ ಗುಡ್ಡು ಬಾಲೆಗೆ ಜಿಯಾನ್ ಶರತ್ ಸಾಯಿಬಾಬಾ ಓಕೆ ಏರ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಂತೋಷ್ ಹಾಯ್ ಬ್ರೋ ಎಂಚೊಲ್ಲರು ಹ್ಯಾಪಿ ರಕ್ಷಾ ಬಂಧನ್ ಜಿಯಾನ್ ಬಾಬಾ ಬಲೆ ಇಡೆ ಮೂಲ್ ಕುಲ್ಲು ಟೊಡಿ ಬರಿಟ್ಟು ಗಾಡಿ ಮಿತ್ತದ ಇದು ಕುಲ್ಲೆ ಬಲೆ ಮದಿಮೆ ಆತಾರ ಒಂದೇನೆ ಈತ ಮಲ್ಲ ಕೆಕ್ಕಿಲ್ದ ಪಾಡೊಂದು ಅನ್ಬೇಕ ಶರತ್ ಹದಿನೈದು ಜನ ಉಲ್ಲಾರೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿದ್ದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅನೀಶ್ ಪ್ರಸನ್ನ ಕೋಟೆ ಅಂತ ಹೇಳ್ತೊಂದಿಲ್ಲ ಅಂದೆ 60ಕ್ಕೆ ಏನೊಂದಲ್ಲಿ ಇದಲ್ಲ ಮೂರ್ಕುಲು ಬಲ ಮಿತ್ತು ಬೊಕ್ಕ ಪಲ್ನೆ ಬೊಕ್ಕ ದಾಲಿಜ್ಜೆ ರಕ್ಷಾ ಬಂಧನತೆ ಅಂಚೆನ್ನ ಮಾತ ಅಣ್ಣ ಮೆಗ್ಗೆನಕ್ಲೆಗ್ ಅಕ್ಕ ಮೆಗ್ದೆನಕ್ಲೆ ಪೂರ ರಕ್ಷಾ ಬಂಧನದ ವಿಶ್ ಮಲ್ಪಗ ಅಂದ್ ಬರ್ತೇನೆ ಪ್ರಸನ್ನ ಕೋಟೆ ನೀರಿನ ಊರು ಯಾನ್ನ ಬೆದ್ರ ವಿನಯ ಭಂಡಾರಿ ಸುಬ್ರಹ್ಮಣ್ಯ ಹಾಯ್ ಅಕ್ಕ ಎಂಚೊಲ್ಲರು ಯಾನ್ ಸೌಖ್ಯ ಎಲ್ಲ ಹ್ಯಾಪಿ ರಕ್ಷಾ ಬಂಧನ್ ಬ್ರೋ ಅಂದ ಬ್ರೋ ಪಂಡ ಅನ್ನೆ ಮಿಗ್ಗಿ ಹಾಕ್ನು ಪ್ರಸನ್ನ ಕೊಟ್ಟೆನ ಪನ್ನೊಂದಲ್ಲಿ ಶರತ್ ಏನನ ಕಲ ಕೊಟ್ಟೆ ಗೊತ್ತಾ ಒಂದಿಚ್ಚಿ ಬಲೆ 17 ಜನ ಉಲ್ಲಾರು ಕಮೆಂಟ್ ಪನ್ಪುಲಿ ಇಂಕಪ್ಪ ಗೊತ್ತಾಪುಂಡು ಹ್ಯಾಪಿ ರಕ್ಷಾ ಬಂಧನ ದಂಡಲ ಪಲ್ಲೆ ಅಪ್ಪ ಏರುಲ್ಲಾರಂದು ಗೊತ್ತಾಗ
ಯಾದ್ವಿ ಸುರತ್ಕಲ್ ಹಲೋ ಹಾಯ್ ಹಲೋ ಹಲೋ ಹ್ಯಾಪಿ ರಕ್ಷಾ ಬಂಧನ್. ವಿನಯ್ ಭಂಡಾರಿ ಸುಬ್ರಹ್ಮಣ್ಯ ವನಸಾಂಡ್ ಅಕ್ಕ ವನಸಾಂಡ್ ಇತ್ತ ವನಸಾದ ಕೂದಲು ಪೂರ ಪೂರ నేను పండ ನಿನ್ನ ತಪ್ಪುಂಡಲ್ಲ ಎನ್ನ ತಪ್ಪುಂದೆ ಪಾಡ್ನ ಯಾನ್ ಎನ್ನಾತಿಗೆ ಕುಲುದೆ ಮೂಲ ಮಿತ್ತು ಕೂಡ ಎಂಕೆ ನೀರೊಂದೊಲ್ಲೆ ಆ ಬೊಕ್ಕ ಬೆಜ್ಜಿಗೆ ಅಡ್ಪುನ ತಿಕ್ಕೊಂಡು ಹ್ಯಾಪಿ ಅನೀಶ್ ಹ್ಯಾಪಿ ರಾಖಿ ಸಂತೋಷ್ ಒಂಜಿ ಸಾಂಗ್ ಪನ್ಲೆ ಹಿಂಗೆ ಸಾಂಗ್ ಪಂಡ್ರ ಬರ್ತಿಚ್ಚಿ ಸಾಂಗ್ ಪಂಡ ಯಾದ್ವಿ ಸುರತ್ಕಲ್ ಎಲ್ಲ ಉತ್ತರ ಬಕ್ಕ ಈ ನಂದು ಅರ್ಥ ಐಜಿ ಅವು ಈ ನಂದು ಶರತ್ ಸಾಂಗ್ ಬರ್ಪುಜೆಂಕ್ ಅಕ್ಷತ ಪೂಜಾರಿ ಹ್ಯಾಪಿ ರಕ್ಷಾ ಬಂಧನ್ ಅನೀಶ್ ದಾದಾ ಶೆಕೆ ಮಾರ್ರೆ ಅಂದಿಯೇ ಶೆಕೆ ಉಂಡು ವಿಡಿಯೋ ದಾದಾ ಅಂಡ್ ಯಾನು ಜಿಯಾನ್ ಮಸ್ತಿ ಮಲ್ತೊಂದಿ ಮಸ್ತಿ ಮಂಡ ಆಯ್ನ ಗೊಬ್ಬುನ ಪೂರ ಬೆಡ್ ತಡಿಕ್ ಪೋಂಡಿಗೆ ಇನ್ನು ನಾರ್ದು ಕೊರ್ರ ಬನ್ನಿ ಶರತ್ ಹಾಯ್ ಪನೊಂದುಲ್ಲೇರ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ್ 10 ಜನ ಒರಿನಿ ಒರಾನೆ 52 ಜನ ಇತ್ತೀರ 52 10 ಜನ ಆಯ್ನಿ 10 ಜನ ಅಂಡಲ್ಲ ಕಮೆಂಟ್ ಮಲ್ಪಲೆ ತುಕ ಎಲ್ಲರೂ ನಂಡಲ್ಲ ಗೊತ್ತಾಗ್ತಿ ಹ್ಯಾಪಿ ರಕ್ಷಾ ಬಂಧನ್ ಪಲ್ಲೆ ಅಂಚನ ಹಾ ಅಂದಿಯೇ ಯಾನುಲ್ಲೆ ಓಕೆ ಚಾ ಪರಿಹಾರ ಪೋಯರಂದು ಇಜ್ಜಿ ಏನು ಚಾಪರ್ರ ಪೋತನತ್ತಿ ನಮಗೆ ಉಲ್ಲೆ ತಿನಿ ರಜೆ ಆಯ್ತಾಗ ಆಯ್ ಗೊಬ್ಬೊಂದಿತ್ತಂಡ ನೀನಲ್ಲ ಅಡಿ ಬೆಡ್ ತಡಿಕ್ ಪೂರ ಪೋಪುನದು ಗೊಬ್ಬುನ ಇನ್ನು ನಾಡ್ದು ಕೊರು ಇಜಿಂಡ ಇಂಕ ಐನು ಪನ್ನೊಂದು ಬುಲ್ತೊಂದು ಇಕ್ಕೋಸ್ಕರ ಥ್ಯಾಂಕ್ ಯು ಸೇಮ್ ಟು ಯು ಥ್ಯಾಂಕ್ ಯು ಬ್ರೋ ಓ ಅಂಚ ರಕ್ಷಾಬಂಧನದಲ್ಲಿ ಕೊಡು ರಜೆ ಜಿಯಾನ್ಗೆ ಅದ ಜಿಯಾನ ಎಕ್ಸಾಮ್ ಇತ್ತಂಡು ಎಕ್ಸಾಮ್ ಎಲ್ಲ ಸೋಮವಾರ ಗಾಂಡು ವನಿತಾ ಸಿಸ್ಟರ್ ತೂರ ಪೋಯರು ಏರ್ಲೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊಸತದ ಕ್ಲಿಯರ್ ಲಿಕ್ತಾರಣ ರಕ್ಷಿತಾ ನಮಸ್ಕಾರ ದೊಡ್ಡವರಿಗೆ ನಮಸ್ಕಾರ ಹ್ಯಾಪಿ ರಕ್ಷಾ ಬಂಧನ್ ಅನೀಶ್ ದಾದಾ ಅಂಡಲ್ಲ ಪಲ್ಲೆ ದಾದಾ ಪನ್ಪುನಿಯೇ ದಾದಾ ಪಂಡ್ರೆ ಗೊತ್ತಾ ಒಂದು ಇಜ್ಜಿ ನಿಕುಲ್ ಪಾತೇರ್ ನಿಂಕ್ ಪಾತೇರ್ ರೇಟ್ ಹಾಕಿ ರಕ್ಷಿತ ರಾಕಿ ಕಾಫಿ ಆಯ್ತಾ ಸಿಸ್ಟರ್ ಕಾಫಿ ಇನ್ನಾಗಬೇಕು ಕಸನ್ನ ಕೋಟೆನ್ ಬಾಲೆಗ್ ಏಜ್ ಏತ ಆಜಾಂಡು ಇತ್ತ ಆಜಿ ನಡತ್ತೊಂದುಂಡು ಅಂದು ರಕ್ಷಿತ ರಾಖಿ ಥ್ಯಾಂಕ್ಸ್ ಸೇಮ್ ಟು ಯು ಸಿಸ್ಟರ್ ಪನೊಂದಿಲ್ಲ ಥ್ಯಾಂಕ್ ಯು ರಾಖಿ ಕಟ್ಟ್ಯಾರೆ ರಕ್ಷಿತ್ ಸಾರಿ ರಾಖಿ ಕಟ್ಟಾರೆ ರಕ್ಷಿತ್ ರಾಖಿ ಕಟ್ಟಾರೆ ದಾದ ಗಿಫ್ಟ್ ಕೊರಿಯಾರೆ ನಮಿಕ್ತಿ ಪಲ್ಲಿನಾಟಿಗೆ ರಕ್ಷಿತ್ ಸಿಸ್ಟರ್ ಮೋನ್ ಆಗಿದೆಯಾ ನಿಮ್ದು ಹಾ ಮೋನ್ ಆಗಿದೆ ಕನ್ನಡ ಸಿಸ್ಟರ್ ಹೌದಾ ರಾಖಿ ಕಟ್ಟಿದ್ದೀರಾ ಅಂತ ಕೇಳಿದ್ದು ನಾನು ನಿಮ್ಮ ತಂಗಿಗೆ ಅಥವಾ ಅಕ್ಕನಿಗೆ ಎಂತ ಗಿಫ್ಟ್ ಕೊಟ್ರಿ ಅಮೋಘ ಹಾಯ್ ಹಲೋ ಹ್ಯಾಪಿ ರಕ್ಷಾ ಬಂಧನ್ ಏರ್ಪುರೇನ ಹೊಸತ್ ಚಾನಲ್ ಬರ್ತದೆ ಇತ್ತೆ ಹೊಸ ಚಾನಲ್ ಬಂತ ಏರ್ಪುರ ಹೊಸತ್ ಬರ್ತಾರ ಆಕಡೆ ಪೂರೇನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೇವೆ
ರಕ್ಷಿತ್ ಇಲ್ಲ ಸಿಸ್ಟರ್, ಎಲ್ಲ ಚೌತಿ ಗಣೇಶಗೆ ಎಲ್ಲ ಹಬ್ಬನೂ ಮಾಡೋದು ನಾವು. ಹೌದಾ, ಓಕೆ. ಶಿವರಾಜ್ ಸಿಂಗ್ ಹಾಯ್ ಹಾಯ್, ಹ್ಯಾಪಿ ರಕ್ಷಾ ಬಂಧನ್. ಶರತ್ ಸೂಪರ್ ವಿಡಿಯೋ, ಥ್ಯಾಂಕ್ ಯು. ವಿಡಿಯೋ ಒಲ್ಪಾರ್ದೆ ಲೈವ್ ಅತ್ತೈತೆ. सुंदर के हाई हाई ಏನ್ ಚೊಲ್ಲರ್ ಬ್ರೋ, ಹ್ಯಾಪಿ ರಕ್ಷಾ ಬಂಧನ. ರಕ್ಷಿತ್ ಸಬ್ಡನ್ ಸಿಸ್ಟರ್, ಥ್ಯಾಂಕ್ ಯು. ಎಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಜನ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ತಲೇ. 15 ಜನ ಇಲ್ಲೇರು, ಅವರ ಮಸ್ತ್ ಜನ ಬರ್ತಾರೆ ಪೂರ ಪೋಯರು. ಆಯ್ನಾ ಅಮ್ಮೋಗು ನಿಮ್ಮ ಮಗನ್ನ ತೋರಿಸಿ ಅಪ್ಪ ಇಡಲೆಗೆ ಅಲ್ಲಿ ಇರೆಂತ ಜಪ್ಪೋಡಿಗೆ ಬಲೆ ಇರು ಕ್ಯೂಟ್ ಇಲ್ಲ ಇರುತ್ತೆ ಬಲೆ ಎನ್ ಚಾನಲ್ ಫುಲ್ ಬನ್ನಡ ಈ ಪೊರ್ಲಿ ಬಲೆ ಓರ ಬಲೆ ಬಕ್ಕರ ಹಾಕಿ ಕಟ್ಟಾರ ಪಾರುಂಡು ಬಲೆ ಬಯ್ಯ ಆಂಡತ್ತೆ ಇತ್ತ ನನ್ನ ಪಾರುಂಡು ಬೇಗ ಇಲ್ಲ ಇತ್ತ ಬತ್ತನ್ನ ಸುಲ್ವನ್ ಪೂಜಿಯನ್ ಫನ್ ಪೂಜಿ ರಾಖಿ ಕಟ್ಟಾರೆ ತಪ್ಪು. ಹಾಯ್ ಪಲ್ಲೆ ಸರಿ ಬಲ್ಲೆ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ್ ಪಲ್ಲೆ. ಹ್ಯಾಪಿ ರಕ್ಷಾ ಬಂಧನ್ ನೆಟ್ಟೆನೆ ಕುಲ್ಲುಲೆ ರಕ್ಷಿತ್ ರಾಖಿ ಸಬ್ ಮಲ್ ತಿನ್ನಂಡ ಇಂಕ ರಾಖಿ ಕೊರ್ಪರಸಿ ರಾಖಿ ಯಾನ್ ಎಂಚ ಕೊರಡು ಬಲ್ಲೆ ಅನ್ನಿ ಕೈತಲ್ಲಿ ನಿಂತಿದ್ದು ಅರ್ನ ಅಟ್ಲೀಸ್ಟ್ ಕೊಡ್ತುವೆ ರಾಖಿ ಆಂಡಲ ಮನಸ್ಸಿರ್ದು ಪಂತ ಹ್ಯಾಪಿ ರಕ್ಷಾ ಬಂಧನ್ ಬ್ರೋ. ಯಾನ ಇರ್ನ ಮಿದ್ದಿ ಪಲ್ಲಿಂದಿ ಅನ್ನಲೆ ಎಂಕ್ಲ ಇರ ಅನ್ನೆನ ಮಿಗ್ಗೆನ ದಿಪ್ಪಾರು ಇದೇ ಬಲ್ಲಿ ಬಂಗಾರೆ ಇದೇ ಬಲ್ಲಿ ಇರೆಂಕ್ ಏನೊಂದು ಇತ್ತೀರಿ ಇರಲಿ 10 ಜನ ಲೇವೆ ಅಂದೆ ಆತಿ ಯಾವ ಸಿಸ್ಟರ್ ಥ್ಯಾಂಕ್ ಯು. ಎಂಕ್ ಸ್ವಂತ ಅಣ್ಣ ಮೆಗ್ಗೆನಗ್ಲಿ ಇಜ್ಜಿ ಎಂಕ್ ಯೂಟ್ಯೂಬ್ ಫ್ಯಾಮಿಲಿ ಡೇನ ನನ್ನೆ ಅಕ್ಕ ತಂಗಡಿ ಪಂದ್ ಲೆಪ್ಪೆರೈತೆ ಅಕ್ಕಲೆ ಎಂಕ್ ಕುಲೆ ಎಮ್ಮಲು ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಕಮೆಂಟ್ ಓದೋಡಿ ಇರ್ಲ ನಾನು ಓದುವಾರೆ ಎಂಚ ಓದ್ಲೆ ತುಕ ಇನ್ನು ಓದ್ಲೇ ಅವ್ರು ಏನ ಕಮೆಂಟ್ ಬೈತೆ ಅಂತಲೇ ನೋಡು ಅಂದೇ ಪನ್ನೊಂದಿರ್ಲಿ ಅಂದೇ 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 ಪಲ್ಲೆ ರಮ್ಯಾ ಆಂಟಿ ಹಾಯ್ ಪಲ್ಲೆ ರಮ್ಯಾ ಆಂಟಿ ಹಾಯ್ ನೀವು ಸರಿ ಕುಲುದು ಪಲ್ಲೆ ರಮ್ಯಾ ಆಂಟಿ ಹಾಯ್ ಜಿಯಾನ್ ಒಂಜಿ ಸಾಂಗ್ ಪನ್ನೊಡಿಗೆ ಒಂದು ಸಾಂಗ್ ಪಲ್ಲೆ ಅಪ್ಪ ಇರೆ ಮೂಂದ ಪಲ್ಲೆ ಸರಿ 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 ಆಕ್ಷನ್ ಮಂತ್ ಪನ್ಪಾರತೀರು ಆಕ್ಷನ್ ಮಂತನ ಸೂಪರ್ ಆಪು ಪಲ್ಲೆ ಆಕ್ಷನ್ ಮಂತ್ ಪಲ್ಲೆ The moon comes up and the sun goes up. Yes, a lovely blanket of fluffy and blue. The moon goes up and the sun comes up. Rise and shine and it's time to wake up. Thank you. Super and. ಅವಿನ ಬಾಲ್ ದ ಇದೀವಿ ಒಂದು ನಂಚ ರತ್ನಕುಮಾರ್ ಹಾಯ್ ಹಾಯ್ ಸೀಸ್ ರತನ್ ಕುಮಾರ್ ಹಾಯ್ ಬ್ರೋ ಆಕ ಪನ್ಪೇರೆ ಅಪ್ಪ ಇರ್ ಪಂಡಾರ್ ನಾಡು ಪೂರ ಸ್ಟೋರಿ ಪಂಪ ಭಕ್ತ ಮಲ್ಲೆ ಜೋ ಮಸ್ತ್ ಆಗ್ಲಿ ಗೊತ್ತಿಜ್ಜಿ ಶರತ್ ಬ್ರೋ ಪನ್ನದಿಲ್ಲ ಸೂಪರ್ ಗೆ ನಾ ಪೂರ ಪಂಪ ಸ್ಟೋರಿ ಅತ ಪೋಯಮ್ಮ ಮೂನ್ ಕಮ್ಸ್ ಅಪ್ ಗಡಿ ಗಡಿ ಅತ್ತ ಬೇಡ ಅನ್ನ ಸ್ಕೂಲ್ ಕಪ್ಪಾನೆ ಅವು ಬುಕ್ಕು ಬಂದ್ಪಾರ ಇದೆ ಬೇತ ಓ ವಾಟರ್ ಇನ್ ಕ್ಯಾನ್ಸ್ ವಾಟರ್ ಇನ್ ಕ್ಯಾನ್ಸ್ ವಾಟರ್ ಇನ್ ಕ್ಯಾನ್ ಒಂದೇನಾ ಬಲ್ಲೆ ನಿದಾ ನೋಡ್ ಬಲ್ಲೆ ತಪ್ಪ ಐಕೆ ಬಂತ ಅರ್ಜೆಂಟ್ ಬಿಟ್ಟರಲ್ಲಿ ನಿದೆ ಕ್ಯಾನ್ಸ್ ವಾಟರ್ ಇನ್ ಕಿಟನ್ಸ್ ಮೇಡಂ ಸೂಪರ್ ಇಟ್ ಆಲ್ವೇಸ್ ಪಂಡತ ಸಾರಿ ಬುಜಿ
ಏನಿದೆ ತೂಪೆ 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 ತೆಲ್ಪುಜಿ ವಾಟರ್ ಇನ್ plants, water in kettles, water in plants. ಅವೇ ಅಂದು ವಾಟರ್ ವಾಟರ್ ಅಂಕೇನ ಬರ್ಪುಜಿ ಬರ್ಪುಜಿ ಕೂಡ ಕೂಡ ಅಂತ ವಾಟರ್ ಇನ್ plants, water in kettles, water in cans. It understands the shape the bottle it is in. The bucket and bottle on tin. Very good. ಯಾವಿತ್ತೆ ಉಂಟು ನಾನು ಒಂಚೂರು ನೀನು ಓದುವೆ ಇದ್ದಕ್ಕ ಪಡೆ ಏನೇನು ಓದೊಂದಿಲ್ಲ ಪದ ಎಡ್ಡೆ ಇತ್ತಂಡೆ ಆಂಡ ಅರ್ಥ ಜಿಂಕಿಗೆ ಅರೆಗೆ ಅರ್ಥ ಇಜ್ಜಿಗೆ ಅವನ ಸ್ಕೂಲ್ ನಾನು ಎಕ್ಸಾಮ್ ಇತ್ತನತೆ ಅವ ಸ್ಕೂಲ್ದ ಪದ್ಯ ಇಂಚ ಗೊತ್ತಿಜ್ಜಿದಾಲ ಪದ್ಯ ಸ್ಕೂಲ್ ಡೇನ ಕಲ್ಪವೇರ ಒಪ್ಪನ್ಕೊಂಡು ರಮ್ಯಾ ಪೂಜಾರಿ ಸೂಪರ್ ಜಿಯನ್ ಶರತ್ ಸೂಪರ್ ಬಾಬಾ ಸಂಗಮೇಶ್ ಹಾಯ್ ಹಾಯ್ ಬ್ರೋ ಎಂಚೋಲ್ಲರ್ ಹ್ಯಾಪಿ ರಕ್ಷಾ ಬಂಧನ್ ಈರು ಹುಷಾರ್ ಇಲ್ಲಡ್ ಪೂರ ಎಂಚೋಲ್ಲರ್ ಇಲ್ಲಡ್ ಪೂರ ಸೌಖ್ಯ ಒಳ್ಳೆ ಅಮ್ಮೋಗು ಹಾಯ್ ಹಾಯ್ ಎಡ್ಮ ಜನನೇ ಇಲ್ಲ ಬುಕ್ಸ್ ತೆಪ್ಪೊಡ್ಚಿ ಜಿಯಾನ ನಲ್ಲೆಜ್ಜಿ ಸ್ಟೋರಿ ಏನಾರ ಪನಿ ಇಂದಾರ ಈ ಪನಿ ಇದು ಪದ್ಯ ಭಂಡಾರ ತಯ್ಯಾವ್ ಸಿಸ್ಟರ್ ಒಲ್ಪದವರು ಸಿಸ್ಟರ್ ಇರು ಒಲ್ಪದವರು ಯಾನ್ ಬೆದ್ರ ರಶ್ಮಿ ಶೆಟ್ಟಿ ಹಾಯಿ ಹಾಯಿ ಎಂಚೊಲ್ಲರ್ ಐನೇ ಜನಕ್ಕೆ ಬತ್ತೀರಿಗೆ ಶರತ್ ವೆರಿ ಗುಡ್ ಬಾಬಾ ಥ್ಯಾಂಕ್ ಯು 16 ಜನ ವೆರಿ ಗುಡ್ ಬಾಬಾಗೆ ಏರ್ಲ ಲೈವ್ ಹಿಡಿತನ್ನ ಪ್ಲೀಸ್ ಕಮೆಂಟ್ ಮಲ್ಪಲೇವೆ ಅಟ್ಲೀಸ್ಟ್ ಹಾಯ್ ಇಂದಾಂಡಲ ಪಾಡ್ಲೆ ಅತ್ತನ ಹ್ಯಾಪಿ ರಕ್ಷಾ ಬಂಧನ್ ಪಾಡ್ಲೆ ಅಪ್ಪಾಗ ಹೆಂಗ್ ಗೊತ್ತಾಪುನಿ ಏರ್ ಪೂರ ಉಲ್ಲಾರ ಅಂದ್ ಶರತ್ ವೆರಿ ಗುಡ್ ಬಾಬಾ ಅನ್ ಪಂಡೇರಿ ಇರ್ತಿರ್ತು ಕುಲ್ಲೆ ಇರೇಗ ಅವ್ರು ಪಂಡೇರಿ ಇರ್ ಪದ್ಯ ಬಂಡ ಮೂರು ಕುಲ್ಲುಲೆ ಬುಲ್ ತಿರ್ತು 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 ಓ ಬೆದ್ರ ನಾಲ್ಪ ಪೂರ್ಣಿಮಕ್ಕ ಪಂದುಲ್ಲೇರ್ ಸಿಸ್ಟರ್ ಏರ್ ಪೂರ್ಣಿಮಕ್ಕ ನಿಂಗೆ ಗೊತ್ತುಜ್ಜಿ ಏರಂದು ಗೊತ್ತುಜ್ಜಿ ಮೆಲ್ಲ ತಿರ್ಗಾವು ಜಿಯಾನ ಗ್ಲಾಸು ನಿಮ್ಗೆ ಪೂರು ಒಂಬ ಜನನಲ್ಲೇ ಪೂರ ಚಾಪರ್ರ ಪೋಯಲ ಅಂದತೆ ಲೈವ್ ಮಲ್ಪೇರ್ ಆರ್ಲ ಪೂರ್ಣಿಮಾ ಅಂದೆ ಅಂದೆ ದಾದನ ಗೊತ್ತು ಜಿಂಕ್ ವ್ಲಾಗ್ ಟಾಸ್ಕ್ ಆಫ್ ಆಲ್ ಹ್ಯಾಪಿ ರಕ್ಷಾ ಬಂಧನ್ ಅಕ್ಕ ಹ್ಯಾಪಿ ರಕ್ಷಾ ಬಂಧನ್ ಇರೇಗ್ಲಾ ಆ್ಯಶ್ ಕಮೆಂಟ್ ಹಾಕಿದ್ದೀನಿ ರಿಟರ್ನ್ ಮಾಡಿ ಓಕೆ ಇವತ್ತಾಗಲ್ಲ ನಾಳೆ ಆಯ್ತಾ ಒಂದೇ ದಿನ ಮಾಡಲಿಕ್ಕಿಲ್ಲ ನಂದು ಮೋನೋ ಚಾನಲ್ ಅಲ್ಲ ಅದಕ್ಕೆ ಹ್ಯಾಪಿ ರಕ್ಷಾ ಬಂಧನ್ ಮಾಡ್ತೇರಿಗ್ಲ ವನಿತಾ ಸಿಸ್ಟರ್ ಓಡೆ ಪೋಯರು ಏರ್ಲಿಜ್ಜೇರಿನಿ ಜಿಯಾನ್ ಪೂರ್ವಾ ಓಕೆ ಬನಂದಿ ಏರ್ಲೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚೆನೆ ಲೈವ್ ಏರ್ಲ ಪೊಸತ್ ದಾಖಲ ಆಡು ಅತ್ತಂಡ ಪೊಸತ್ ದಾಖಲೆ ಇತ್ತನ ನಿಖಿಲ್ನ ಊರ್ ಪಲ್ಲೆ ಬೊಕ್ಕೇನ ಪಂಡುಂಡತೆ ಹಾಯ್ ಹಾಯ್ ಇಂದಾಂಡಲ ಪಾಡ್ಲ ಅಪ್ಪ ಹಿಂಗೆ ಕೂತಾಪ್ನಿ ಏರ್ಪುರ ಉಲ್ಲಾರ ಜಿಯಾನ್ ಟಾಸ್ಕ್ ಲಾಗ್ ಟಾಸ್ಕ್ ಅಕ್ಕ ಸೂಪರ್ ಥ್ಯಾಂಕ್ ಯು ಇರ್ಬಾಲೆ ಮುಲ್ಕುಲು ರೇಪ ಇರೆನ್ ಕೇನ್ ಬೇರತ್ತಪ್ಪ ಇರೆ ಪಾತೆರ್ ರಾಪ್ನಿ ಚಿಂದಿರ ಅಂತ ಸಂಪೂರ್ಣ ಎಂಕ ಅವು ಐತೋಲೆ ಹೊರಾಕೆ ಪಲ್ಲೆತ ಪೋಯ್ ವರ್ಷಲ ಕಟ್ಟದತೆ ಇರೆಗ್ ರಾಕಿ ರಾಕಿ ನಿಮ್ಮ ಕಟ್ಟದೋಲತೆ ಹಾ ಅಪಂಡ ಕುಲ್ಲೋಡತೆ ಮನ್ಪಂದೆ ಕುಲ್ಲುಂಡ ಮಾತ್ರ ರಾಕಿ ಕಟ್ಟವ ಜಿಯಾನ್ ಬಂದು ಏತು ಖುಷಿ ರಾಕಿ ಕಟ್ಟಾರ ಉಂಡೊಂದು ಆಶಾ ಪೂಜಾರಿ ಹಾಯ್ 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 ಬಲ್ಲೆ ಹ್ಯಾಪಿ ರಕ್ಷಾ ಬಂಧನ್ಗೆ ಹ್ಯಾಪಿ ರಕ್ಷಾ ಬಂಧನ್ ಏರ್ಪುರಲ್ಲ ಪ್ಲೀಸ್ ಹಾಯ್ ಹಾಯ್ ಇಂದಾಂಡಲ ಪಲ್ಲೆ
ಕಡೆ ಪೋಂಡು 3 ಲೈಕ್ ಕೊಟ್ಟೆ ಆ್ಯಶ್. ಓಕೆ, ಥ್ಯಾಂಕ್ ಯು. ಚಾನಲ್ ಸಬ್ಸ್ಕ್ರೈಬ್ ಕೂಡ ಮಾಡಿ ಆಯಿತಾ. ಸಂದೀಪ್ ಉಂಡು, ನಮಸ್ಕಾರ ನಮಸ್ಕಾರ. ಸೌತ್ ಆಫ್ರಿಕಾ. ಓಕೆ, ಥ್ಯಾಂಕ್ ಯು ಸಂದೀಪ್ ಬ್ರೋ. ಹ್ಯಾಪಿ ರಕ್ಷಾ ಬಂಧನ್. ರಮ್ಯಾ ಪೂಜಾರಿ ಹಾಯ್. ರಕ್ಷಿತ್ ಸಿಸ್ಟರ್ ಲೈವ್ ಟೈಮಿಂಗ್ಸ್ ಲೈವ್ ಟೈಮಿಂಗ್ಸ್ ಇಜ್ಜಿ ಅನ್ನ ದಾದ ಪಂಡ ಏ ಫ್ರೀ ಇರ್ತೈತಾ ಪಾ ಬರ್ಪುನಿ ಪ್ರಸನ್ನ ಕೋಟೆನ್ ಕಂದಿನಿ. ಥ್ಯಾಂಕ್ ಯು. ನಾನು ಮುರಾಣಿ ಕಂದಿತ್ತೆ ಲೈವ್ ಬರ್ಪೆ ಅಂತ ಅಂಚ ಲೈವ್ ಬರ್ತೀನಿ ನಾನು. ವನಿತಾ ಸಿಸ್ಟರ್ ನಿಲ್ಲರು ಬಿನ್ನೇರುಲ್ಲೇರು ಕಂಡೇರತ್ತೆ ಪಾಪ ಬ್ಯುಸಿ ಇಲ್ಲೇರು ಅಂಚದು ಬತ್ತಿಜೇರ ಅಂದೆ ರಿಟರ್ನ್ ಮಾಡಿ ವಿಡಿಯೋಸ್. ಹೌದು, ನಾಳೆ ಮಾಡ್ತೇನೆ ರಿಟರ್ನ್, ಇವತ್ತಾಗಲ್ಲ ಆಯ್ತಾ. ಹಾಂ ಇರ್ಲ ಪಾಪ. ರಕ್ಷಾಬಂಧನ ತಂಚ ಮಾತೆಲ್ಲ ಬ್ಯುಸಿ ಇಲ್ಲೇ. ಓಕೆ, ಥ್ಯಾಂಕ್ ಯು ಪನಂದಲ್ಲಿ. ಏರ್ಪುರೇನ ಹೊಸ ಚಾನಲ್ ಹೊಸ ತೂಂದುಲ್ಲಾರ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ವಿನೋದ್ ಮೂಲ್ಯ. ಹ್ಯಾಪಿ ರಕ್ಷಾಬಂಧನ್. ಹ್ಯಾಪಿ ರಕ್ಷಾಬಂಧನ್ ಬ್ರೋ. ಬಾಯ್ ಬಾಯ್ ಬಾಯ್. ರಾಖಿ ಕಟ್ಟರುಂಡಿರಿ ಬಯ್ಯ ಬಯ್ಯ ಪುಡಿತ 4 ಗಂಟೆ ಅಂಡತೆ. ವಾಮನ ದೇವಡಿಗ ಹಾಯ್ ಹಾಯ್. ಹಾಂ ಈ 3 ಬಂದ ಮುಟ್ಟ ಬಯ್ಯ ಆಪುಜೋ ಬಯ್ಯ ನಾ ಪನ್ಪ್ಯಾನಿರೆ ಇರೇ ಪಲ್ಲ ಟ್ಯೂಷನ್ ಪೋಪರತ ಅಲ್ಲ. ಹಾಯ್ ಜಿಯಾನಿಗೆ ಹಾಯ್ ಪಲ್ಲೆ ಇರು ಟ್ಯೂಷನ್ ಪೋಪರತ ಅವು ಬಯ್ಯ ಬಯ್ಯ ಬಂಡ್ ಆ ಪೊತ್ತು ಅಪ್ಪ ಜಿಪ್ಪುಲೆ ಪೋದಿತ್ತೆ ಅದು ಮೂಲೆ ಕುಲೋನಿ ಏನು ಲೆಪ್ಪೆ ಅಲ್ಪನೆ ಜೇತೋನಿ ಅಂಚ ಕುಲೋನು ಗುಡ್. ರಕ್ಷಿತ್ ರಾಖಿ ಅಲ್ಲ ಆರೆಗೆ ರಾಖಿ ಅರೇನೆ ಕಟ್ಟೋ ನೋಡ ಓಕ ಯಾನೇ ರಾಖಿ ಬ್ರೋ. ಶರತ್ ವರ್ಷದ ಚಿತ್ರಗಳ ಪೊನ್ನಲ್ಲಿ. ಪದ್ನೇಳು ಜನ ಉಲ್ಲರು ಏರ್ಲ ಪಾತೀರು. ಹಾಯ್ ಸೀಸ್ ಹ್ಯಾಪಿ ರಕ್ಷಾ ಬಂಧನ ಅಕ್ಬರ್ ಬ್ರೋ ಬತ್ತೇರಿ ಯಾನವೇ ಇನ್ನೊಂದು ತಾನೇ ಬೈಜಾರಿ ಇರಂದು ಅಲ್ಲ ಬಿಸಿ ಪರಂದು ಯಾನು ಎಣ್ಣೆ ಬೇಲೆ. ಹ್ಯಾಪಿ ರಕ್ಷಾ ಬಂಧನ್ ಬ್ರೋ ಇರೆಗ್ಲ. ಶರತ್ ಯಾನ್ ಪಂಡ ಈರ್ ಪಲ್ಲೆ ಹ್ಯಾಪಿ ರಕ್ಷಾ ಬಂಧನ್ ಸರಿ ಪಲ್ಲೆ. ಓಕೆ, ಹಾಯ್ ಜಿಯಾನಿಗೆ ಹಾಯ್ ಬಲ್ಲೆ. ಶರತ್ ಹಾಯ್. ಬ್ಯಾಡ್ ವೈಬ್ಸ್. ಲೈವ್ ಡೈಲಿ ಮಾಡಲ್ವ ನೀವು? ಇಲ್ಲ, ನಾನು ಡೈಲಿ ಮಾಡಲ್ಲ, ಅಪೂರ್ವಕ್ಕೆ ಒಮ್ಮೆ ಬರೋದು ಟೈಮ್ ಇದ್ದಾಗ. ಸಿಸ್ಟರ್ ಬಾ ಎಲ್ಲ ಬರ್ಪೆ. ಓಕೆ ಬ್ರೋ, ಎಲ್ಲ ಲೈವ್ ಬರೋಂದಿಜ್ಜಿ ವೀಡಿಯೋ ತುಲೆ ಏನು ವೀಡಿಯೋ ಪಾಡುವೆ ಇನ್ನಿಲ್ಲ ವೀಡಿಯೋ ಪಾಡ್ರೆ ಇರ್ತೇನೆ ತೂಪೇನು ಟೈಮ್ ಇತ್ತು ನೀನು ಪಾಡುವೆ ಇಜೆಂಡೆ ಎಲ್ಲ ಪಾಡುವೆ ವೀಡಿಯೋ ಅಪ್ಪ. ಹ್ಯಾಪಿ ರಕ್ಷಾ ಬಂಧನ್ ಜಿಯಾನ್ ಅಲ್ಲ ಜಿಯಾನ್ ಹ್ಯಾಪಿ ರಕ್ಷಾ ಬಂಧನ್ ಪಲ್ಲೆ ನೀರು ಪಡ್ದೆ. ಕುಮಾರ್ ರಾಥೋಡ್ ಹಾಯ್ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ್. ಶರತ್ ಹಾಯ್ ಜಿಯಾನ್ ಏನು ಜಿಯಾನಂದು ಹೋದರ ಪೈನಿ. ವಾಮನ್ ದೇವಡಿಗೆ ಹಾಯ್ ಹಾಯ್. ಪ್ರವೀಣ್ ಕತ್ತೇರ ಹಾಯ್ ಅಕ್ಕ ಏನು ಸೌಖ್ಯ ಎಲ್ಲ ಈರೆಂಚೆಲ್ಲರು ಹ್ಯಾಪಿ ರಕ್ಷಾ ಬಂಧನ್. ಏನ ಸ್ಪೆಷಲ್ ನೀ ಮಾತಾಡಿಲ್ಲ ಹೊಸದು ತಗ್ಲಿತ್ತೆ ನನಗೆಲ್ಲ ಊರು ಪಲ್ಲೆ. ಓಕೆನಾ, ಚಾನಲ್ ಎಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪ್ಲೀಸ್. ಹುದಾರೆ ನೀನು ಪ್ರೈಜ್ ಇಂಕ್ ಬಪ್ಪೇರು ಜನ ಪೋಪಿ ಬಪ್ಪಿ ಏರ್ಲಿಟ್ಟು ಹಾಯ್ ಪಲ್ಲಪ್ಪ ಗೊತ್ತಾವು ನಿಂಗೆ ಕೇರ್ಪುರ ಎಲ್ಲಾರಲ್ಲಿ. ಜಿಯಾನ್ ಹಾಯ್ ಪಲ್ಲೆ ಇದೆ ಜಿಯಾನ್ ಹಾಯ್ ಪನ್ನ ಗೇತ್ ಜನ ಹಾಯ್ ಪನ್ ಪೇರ್ತಕ ಹಾಯ್ ಪಲ್ಲೆ ಹಾಯ್ ಎಂಚೋಲ್ಲರು ವನಶಾಂಡೆ ದಾಡೆ ಸ್ಪೆಷಲ್ ರೇವಂತ್ ಬೇಕಲ್ಲು ಹಾಯ್ ಅಕ್ಕ ಹಾಯ್. ಶರತ್ ಹ್ಯಾಪಿ ರಕ್ಷಾ ಬಂಧನ್ ಸಾಂಗ್. ಅಕ್ಬರ್ ಹಾಯ್ ಜಿಯಾನ್ ಅಲ್ಲ ಹಾಯ್ ಜಿಯಾನ್ ಪನೊಂದಿಲ್ಲ ಇದೇ ಬತ್ತು ಕುಲ್ಲು ಈ ಸುರುಕು ಜಿಯಾನ್ ಕುಲ್ಲು ಅರ್ಜೆಂಟ್ ಉಂಡು.
ಹಾಯ್ ಬಂದು ಬಾಳಜ್ಜಿ ಕುಲ್ಲೋಡು ಅಪ್ಪಿ ಕೂಡ ಪಾತಿರ್ವೇರಿ ಇರಡ ಹ್ಯಾಪಿ ರಕ್ಷಾ ಬಂಧನ್ ಪಂದ್ರೆ ಹ್ಯಾಪಿ ರಕ್ಷಾ ಬಂಧನ್ ಏರ್ಲ ಪಾತೆರೊಂದಿಜ್ಜೆರಿ ನಿಧಾನೆ 15 ಜನನೇ ಉಳ್ಳೇರು ಅವರ ಮಸ್ತ್ ಜನ ಬತ್ಕೋಯಾರು ಎಡ್ಡೆ ಅಪ್ಪಜ ಲೈವ್ ಜಿಯಾನ್ ಪ್ರವೀಣ್ ಕರ್ಕೆರೆ ಅಕ್ಕ ವನಸಾಂಡೆ ಸ್ಪೆಷಲ್ ಒಂದು ಏನು ಉಪ್ಪಡ ಪಚ್ಚಿರ್ಲದ ಅಲ್ಲ ಮಧ್ಯಾಹ್ನ ಮಂತೀನಿ ಅನೆ ಹರೀಶ್ಗೆ ಹಾಯ್ ಬ್ರೋ ಏನು ಸೋಲ್ಲರು ಹ್ಯಾಪಿ ರಕ್ಷಾ ಬಂಧನ್ ಶಾರತ ಹಾಯ್ ಪನ್ನೊಂದುಲ್ಲೇರು ಬಲ್ಪೊಚ್ಚಿ ಜಿಯಾನ ಅಕ್ಬರ್ ಜಿಯಾನ್ ವನಸ್ ಆಂಡ ದಾದ ಸ್ಪೆಷಲ್ ಈ ವನಸ್ ಮಲ್ತಾನ ಏನು ಸ್ಪೆಷಲ್ ಮೀನ್ ಏ ಬೋಲ್ತು ಮೀನ್ ಕೋಡೆ ತಿಂತಾನೆ ಇನಿಕೆ ಎಣ್ಣೆ ಹಾಕಲಿ ಇನಿ ವನಸ್ ಮಲ್ತಿ ಜನ ಹರೀಶ್ ಸೇಮ್ ಟು ಸೇಮ್ ಟು ಸೀಸ್ ಪನ್ನೊಂದಿಲ್ಲೇರು 17 ಮಚಾನಲ್ಲೇರು ಪಾತೇರಿ ಎಲ್ಲ ಪಾತೇರಿ ಏನು ಚಾನಲ್ಗೆ ಎಲ್ಲ ಹೊಸದು ಬಕ್ಲಿತ್ತೇನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಏನ ಪಂಡ ಲೈವ್ ಹಿಡಿತಂಡ ಪಾತೇರ್ಲೆ ಜಪ್ಪುಲೆ ಪೋದು ಪೊಕ್ಕಡೆ ಜಿಂಡಲಾಗೆ ದುರ್ಗಾ ಪ್ರಸಾದ್ ಕೋಟ್ಯಾನ್ ಆರ್ ಪನೊಂದಿಲ್ಲ ಪೋದು ಜಪ್ಪಾರ ಪನೊಂದಿಲ್ಲ ಹ್ಯಾಪಿ ರಕ್ಷಾ ಬಂಧನ್ ದುರ್ಗಾ ಪ್ರಸಾದ್ ಅಲೆ ನಮಗೆ ಪನೊಂದಿಲ್ಲ ಎಂಚಿನ ಜಪ್ಪುನು ರಕ್ಷಾ ಬಂಧನ ತೇನಿ ಪೋದು ಜಪ್ಪರ ಅನ್ಪಾರ ಶ್ರೀ ಗುರು ಸೌಂಡ್ಸ್ ಕಲ್ಲಡ್ಕ ನಮಸ್ತೆ ಮಂತ್ರಿ ಶರತ್ ಹರೀಶ್ ಬೊಕ್ಕ ಇದು ಎಂಚೋಲ್ಲ ಅರ್ಸಿಸಿ ಏನು ಸೌಖ್ಯಲ್ಲ ಬರ್ಸಂಡೆ ಊರುಡು ಎಟಂತ ಬರ್ಸ ಇಜ್ಜಿ ಕೋಳೆ ಒಂದೇ ಬತ್ತನ್ ರಾತ್ರಿ ಇದು ನೀಚಿ ದುರ್ಗಾ ಪ್ರಸಾದ ಹಿಂದೆ ಬಂದು ನಿಕ್ಕುಲ್ ಪಾತ್ಯಾರ ನಿಂಕ್ಲ ಪಾತ್ಯಾರ ರಾಪುನ ತಿಚ್ಚಿನ ನಾನು ಪಾತ್ಯಾರ ಅಂತಲ್ಲ ಅಲ್ಲ ಅಶ್ವಿನಿಗೆ ಹಾಯ್ ಸೀಸ್ ಹ್ಯಾಪಿ ರಕ್ಷಾ ಬಂಧನ್ ಹರೀಶ್ ಯಾನ್ ಕೇರಳ ಸಿಸ್ಪನ್ ಓಕೆ ಥ್ಯಾಂಕ್ ಯು ಲೈಟ್ ಒಂದಿಲ್ಲ ರಕ್ಕ ಥ್ಯಾಂಕ್ ಯು ಇರ್ನ ಊರು ಓಲು ಹರೀಶ್ ಕೇಕ್ ಏನೊಂದಿಲ್ಲ ಎನ್ನ ಊರು ಬೆದ್ರ ಇರ್ನ ಊರು ಓಲು ಹೊಸದು ತಕ್ಲಿತ್ತಂಡ ಊರು ಪಲ್ಲವೇ ಎನ್ನ ಊರು ಬೆದ್ರ ಕೇರಳ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಅಂತ ಟೀಚರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೂಪರ್ ಬಂದಿಲ್ಲ ಜಿಯಾನ್ ಯಾನ್ ಫ್ರಮ್ ಕಾಸರಗೋಡು ಓ ಕಾಸರಗೋಡು ಇಪ್ಪನೆ ಜಿಯಾನ್ ಮೂಲು ಮಸ್ತ್ ಶೆಕೆ ಅಂದಿಯ ಮೂಲ ಮಸ್ತ್ ಶೆಕೆ ಬರ್ಸ ಬತ್ತದಿಲ್ಲ ಪ್ರಯೋಜನ ನಿಪ್ಪುಜಿ ಬರ್ಸ ಬತ್ತ ನಾನು ಅಂತ ಜಾಸ್ತಿ ಆಯ್ತು ಶೆಕೆ ಕನ್ಸ ರಮ್ಯ ಪೂಜೆ ರೆಡ್ಡೆ ಹಾಕೊಂಡು ರೆಡ್ಡೆ ಹಾಕೊಂಡಿಗೆ ಲೈವ್ ಶ್ರೀ ಗುರು ಸೌಂಡ್ಸ್ ಕಲ್ಲಡ್ಕ ಯಾನ್ ಕಲ್ಲಡ್ಕ ಓಕೆ ನೈಟೆ ಕುದಾರಡೆ ಉಂಡತೆ ಕಲ್ಲಡ್ಕ ಅಂದ್ ಬೆದ್ರಾಪುರ ಕೈತಾಲಪ್ಪನತೆ ಬೆದ್ರಾಗ ವೇಣೂರ್ಗ ಕಲ್ಲಡ್ಕ ಕೈತಾಲಪ್ಪನ ಕುದರ್ಕಿ ಅಂದೆ ಮಾತ್ರ ಅವೇ ಕಲ್ಲಡ್ಕ ನಂದು ಗೊತ್ತು ಜಿಂಕ್ ವೇಣೂರ್ದಂಚ ಅಂದತೆ ಕಲ್ಲಡ್ಕ ಏನು ಉಂಚಿಂದ ಎಂಕ ಕನ್ಫ್ಯೂಷನ್ ಒಂದು ಬೆದ್ರಾದಂಚ ವೇಣೂರ್ದಂಚ ಅಂತ ಏನಪ್ಪ ಶರತ್ ಧರ್ಮಸ್ಥಳ ಓಕೆ 14 ಜನ ವೈಟ್ ಲವರ್ ಒಲ್ಪ ಇಲ್ಲ ಎನ್ನ ಬೆದ್ರ ದಕ್ಕಲಿಂಕೊಲ್ ಕಣನೆಲ್ಲ ಬೊಂಬಾಯಿ ಇತ್ತೇನು ಇಪ್ಪನು ಬೊಂಬಾಯಿಡ್ ಎನ್ನ ಅಮ್ಮನ ಇಲ್ಲ ಬೆದ್ರ ಓಕೆ ಪನೊಂದುಲ್ಲೇರು 19 ಜನ ಉಲ್ಲಾರು ತೂಕ ಏರು ಪೂರ ಉಲ್ಲಾರಂದು ಗೊತ್ತಾಗ್ಲು ಕಮೆಂಟ್ ಪಾಡ್ಲಿ ಅಟ್ಲೀಸ್ಟ್ ಊರು ಪಲ್ಲೆ ನಿಕಲ್ನ
ಅತನ ಹಾಯ್ ಪಲ್ಲೆ ಊರ್ ಪಲ್ಲೆ ಜಿಯಾನ್ ಬೂರುಂಡ ರಕ್ಷಾಬಂಧನದ ತಾದೆ ಗಮ್ಮತ್ತೀನಿ ಏರ್ಲ ಮತ್ತೊಂದು ಹೆಜ್ಜೇರು ಏರ್ಲ ಬರೊಂದು ಹೆಜ್ಜೇರು 24 ಜನ ಉಳ್ಳೇರು ಅಂಡ ಮಂತೊಂದು ಹೆಜ್ಜೇರು ಏರ್ಲ ಹರೀಶ್ಗೆ ಬಯ್ಯದ ಚಾ ಪರ್ದು ಆಂಡೇಸಿಸ್ ಬಯ್ಯದ ಚಾ ನನ ಓಡಿ ಚಾ ತಿಚ್ಚಿ ಇಂಕ್ಲೇನ 5:30 ಗಂಟೆ ಆಪುಂಡು ಚಾ ಪರ್ನಾಗ ಬಯ್ಯದ ಈಚ 6 ಗಂಟೆನೇ ಏಪಲ್ ನನಪುರ ಒಂಜೊಂಜಿ ಪರ್ಬಪುರ ಬತ್ತನತೆ ಚೌತಿ ಕೃಷ್ಣ ಜನ್ಮ ಈರನ ಊರು ಕಾರ್ಕಳ ಎನ್ನ ಊರು ಕಾರ್ಕಳ ಹೊಸ್ಮಾರ್ ಅಂದೆ ಕಾರ್ಕಳ ಹೊಸ್ಮಾರ್ ಕೈತಲ್ಲ ತಿಳಿದ್ರಾಗ ಪನಂದಿಲ್ಲ ಪನಂದಿಲ್ಲೇರು ಎನ್ನ ಆಶಾ ಪೂಜಾರಿ ಎನ್ನ ಊರು ಬೆದ್ರಾಗೆ ನಿಮ್ಗೆ ಗೊತ್ತುಂಡು ಬೆದ್ರ ಅಂದ್ ಜಿಯಾನ್ ಇನ್ನಿರಾನಿ ಏರ್ಲ ಮಂತೊಂದು ಇಜ್ಜೇರಪ್ಪ ದಾದನ್ ಗೊತ್ತಾಪುಜಿ ಎಂಕಿ ಚಿನ್ನ ಮಸ್ತ್ ಜನ ಪಾತಿರೋ ಒಂದು ಇಪ್ಪೇರು ಕುಲು ಭಯಂಕರ ಶುರುವಾಂಡಿ ಇಂಟು 14 ಜನ ಲೇರು ಇನ್ಸ್ಟಾಲ್ ಡಿಸ್ಕ್ರಿಪ್ಷನ್ನಲ್ಲಿ ಇರುವ ಲ್ಯಾಂಗ್ವೇಜ್ ಯಾವುದು ಡಿಸ್ಕ್ರಿಪ್ಟ್ ಅದು ಲ್ಯಾಂಗ್ವೇಜ್ ತುಳು ಅಕ್ಬರ್ ಜಾಬ್ ಓಮನ್ ಅಂದೆ ಸರಿ ನಮ್ಮನ ಊರು ಓಲು ಬೆಂಡ್ರ ಓಲು ಪೋಡತೆ ಅಂಜೋನಕ್ಲೆ ಕಂಚ ಒಂಜಿ ಕಡೆ ಊರು ಇಟ್ಕೊಂಡು ಬೆಂಡ್ರಾಕಿ ಪಿದೆ ಪೋಡ ಪಂಡ ಪೂರ ಜನತ್ತು ಕೆಲವರು ಕೊಂಜೋಕ್ಲೆಗೆ ಏನಪ್ಪಂಡ ಅಕ್ಲೆ ನಮ್ಮನ ಊರು ಒಂಜಿ ಕಡೆ ಇಟ್ಟು ಕಣನೆ ಊರು ಒಂಜಿ ಕಡೆ ಇಟ್ಟು ಹರೀಶ್ಗೆ ಬಾಯ್ ಸಿಸಿಯಾನ್ ಬೇಲೆಡು ಸಂಡೆ ಲೈವ್ ಬಲೆ ಓಕೆ ಬಾಯ್ ಓಕೆ ಬ್ರೋ ಥ್ಯಾಂಕ್ ಯು ದೀಕ್ಷಾ ಗೌಡ ಸೇಮ್ ಪಿಂಚ್ ಥ್ಯಾಂಕ್ ಯು ದಿಲೀಪ್ ಸಾಲ್ಯನ್ ದಾನೆ ಕೆಲವೊಂದು ಲೆಡ್ಡೆ ಹ್ಯಾಪಿ ರಕ್ಷಾಬಂಧನ್ ಹೊಸತದಾಗಲಂಡ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲನ ಊರು ಪಲ್ಲೆ ಬೊಕ್ಕ ಮಾತೆರೆಗ್ಲ ಹ್ಯಾಪಿ ರಕ್ಷಾಬಂಧನ್ ನೀವು ಎಲ್ಲಿಯವರು ನಾವು ಮೂಡುಬಿದ್ರಿಯವರು ಜಿಯಾನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಕಿತಿಜಾರ್ಲ ದೀಕ್ಷಾ ಗೌಡ ಎನ್ನ ಊರು ಕಡಬ ಓಕೆ ಹ್ಯಾಪಿ ರಕ್ಷಾಬಂಧನ್ ದೀಕ್ಷಾ ಮ್ಯಾಂಗ್ಳೂರು ಹೌದು ಮ್ಯಾಂಗ್ಳೂರಲ್ಲಿ ಮೂಡುಬಿದ್ರೆ ಒಂದು ಊರಲ್ಲಿ ನಾವಿರೋದು ಕೈ ಬಚ್ಚಿನಿ ಈ ಕೈ ಪತ್ತೊಂದು ಥ್ಯಾಂಕ್ ಯು ಅಕ್ಕ ಸೇಮ್ ಟು ಯು ಪನೊಂದಿಲ್ಲ ಥ್ಯಾಂಕ್ ಯು ರಾಖಿ ಕಟ್ಟ್ಯಾರೆ ದಾದ ಗಿಫ್ಟ್ ಕೊರಿಯರಿ ನಾ ಪಲ್ಲೆ ಮಿಕ್ಕೆ ಪುರ ನಮ್ಮ ಅಣ್ಣ ಮಣಿಪಾಲ್ನಲ್ಲಿ ಓದಿದ್ದು ಹೌದಾ ಐ ಆಮ್ ಆಲ್ಸೋ ವಿಸಿಟೆಡ್ ದೇರ್ ಓಕೆ ಥ್ಯಾಂಕ್ ಯು ಸೇಮ್ ಟು ಯು ಪನಂದಿಲ್ಲೇರು ದೀಕ್ಷಾ ಲತಾ ರೈ
ದಾದೆ ಇನಿ ಸ್ಪೆಷಲ್ ಇರೆಗೆ ರಕ್ಷಾ ಬಂಧನದ ಹೆಂಗ್ ರಕ್ಷಾ ಬಂಧನದ ಅಲ್ಲ ಸ್ಪೆಷಲ್ ಇಜ್ಜಿಯೇ ತಾಲಿಜ್ಜಿ ಇಲ್ಲ ಕುಲೊಂದೆ ಮನ್ಪಂದೆ ದೀಕ್ಷಾ ಗೌಡ ಕಟ್ಯ ಎಂಕ್ 50 ತಿಕ್ಕಣಿಗೆ ಅಯ್ಯೋ ಎಡ್ಡತೆ ತಿಕ್ಕಣತೆ ಪಾರ್ಟಿ ಮಲ್ಪುಗ ನಮ್ಮ ಪೊಯ್ ಬೆಲೆ ₹500 ಯಾವ ಇರೆಗ್ಲೆಂಕ್ಲ ಪಾರ್ಟಿ ಧರ್ಮಪಾಲ್ ದಿಕ್ಕೆ ಹಾಯ್ ಅಕ್ಕ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ್ ಹೊಸದಾಗ್ಲಿ ಇತ್ತಂಡ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹಾ ಅಕ್ಕ ಹಾಯ್ ಅಕ್ಕ ದೀಕೆ ಹಾಯ್ ಅಕ್ಕ ದೀಕ್ಷಾ ಗೌಡ ಹಾ ಬಲೆ ತಂದಿದ್ದೀರಿ ಬರ್ಪೈತೆ ₹500 ಪತ್ತೊಂದು ಕುಲಲ್ಲಿ ಅಕ್ಬರ್ ಎನ್ನ ವೈಫ್ನ ಊರು ಇರೆನ ಇಲ್ಲದ ಕೈತಲ್ ವೇಣೂರು ಅಂದೆ ವೇಣೂರು ಲಿಂಕ್ ಕೈತಲ್ ಊರು ಬತ್ತಂಡ ಎಂಕುಲು ವೇಣೂರುಗು ಬೆದ್ರಾಪುರ ಬರ್ಪ ಜನ ಲೇತು ಒಂದು ಹೊಸದಾಗ್ಲಿ ಇತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲವೇ ಎನ್ನ ಚಾನಲ್ಗೆ ಇನಿ ಮಸ್ತ್ ಜನ ಇಜ್ಜೇರು ರಕ್ಷಾಬಂಧನತೆ ಅಂಚಾದ ಅಂದ್ ಧರ್ಮಪಾಲ್ ಇರೆನ ಊರು ಒಲ್ಪಕ್ಕ ಎನ್ನ ಊರು ಬೆದ್ರ ಈರ್ನ ಊರು ಓಲು ಅಂದೇ ಪನದಲೆ ದಮ್ಮಪ್ಪ ಪಾಲ 7 ಜನ ಉಲ್ಲೇರು ಪೂರ ಪೋಯರು ಲೈವ್ ಹೊಡ್ದು ಶಿಲ್ಪಾ ಕೇಮ್ ಹಾಯ್ ಪನಂದಿಲೇರ ಹಾಯ್ ಹ್ಯಾಪಿ ರಕ್ಷಾ ಬಂಧನ್ ಜಿಯಾನ್ಸ್ ಏರ್ಲ ಮಂತೊಂದು ಇಜ್ಜೇರು 15 ಜನ ಉಲ್ಲೇರು ಎನ್ನ ಊರು ಸುಳ್ಳಿ ಅಕ್ಕ ಓಕೆ ಸುಳ್ಳ್ಯಲ ಕೇಳಿದೆ ಜಿಯಾನ್ 320 travels was 670 followers Facebook page DVD travel logs okay followers Facebook page DVD okay ಏರ್ 17 ಜನ ಉಲ್ಲೇರು ಏರ್ಲ ಮಂತೊಂದಿಜ್ಜೇರು ದಾನೆ ಪಾತೆರ್ಲೆ ಓಕೆ ಸಿಸ್ಟರ್ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಬಾಯ್ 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 ಜಿಯಾನ್ಗೆ ಬಾಯ್ ಬಲ್ಲ ಲೈವ್ ಎಂಕುಲು ಉಲ್ಲ ಓಕೆ ಹೋಯ್ ಬರ್ಪೆ ಒಂದು ನಿಮಿಷ
ಮಹಿ ಬೂಬಾ ಒಲ್ಪ ಉಪ್ಪುನು ಎನ್ನ ಯಾನು ಇಪ್ಪುನು ಕಣ್ಣು ಇಲ್ಲಾಡು ಬೊಂಬಾಯ್ಡು ಕಣ್ಣು ಇಲ್ಲು ಅಮ್ಮನಿಲ್ಲು ಊರುಡು ಬೆದ್ರಾಡು 10 ಜನ లేరు. పತ್ತು జనం లేరు ನಾನು ಲೈವ್ ಎಂಡ್ ಮಾಡ್ಕೊಡಾವು ದಯಪಂಡ ಎಲ್ಲಿ ಇಜ್ಜಿನ ಪಾತಿರಲ್ಲ ಜೊತೆ ಟೈಮ್ ವೇಸ್ಟ್ ಆಪುಂತ ಮಗು ಅಂಚದು ಇನ್ನೊಂದು ಇಪ್ಪುಂಡು ಲೈವ್ ಎಂಡ್ ಮಾಡ್ಕೊಗ ನಂದು ಸುಮ್ಮ ಹಾಯ್ ಹಾಯ್ ಏನ್ ಚೋಲರ್ ಸೇಸ್ ಹ್ಯಾಪಿ ರಕ್ಷಾ ಬಂಧನ್ ಹೊಸದು ತಕ್ಕಲ ನನ್ನ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ನೀನು ಲೈವ್ ಉಂದು ಎಪ್ಪುಂಟು ತಾಲ ಪಾತಿರನೆ ತಿಕ್ಕು ಜಿಂಕ್ ಬರ್ಸಾಪುರ ಉಂಡೆ ನಿಖಿಲ್ನ ಊರುಡು 14 ಜನ ಎಲ್ಲಾರು ಏನ ಕಮೆಂಟ್ ಒಲ್ಲ ಮಿಸ್ ಆತು ಜತೆ ದಯಪಂಡ ಬತ್ತನ ಪೂರ ಕಮೆಂಟ್ ಓದೊಂದಿಲ್ಲ ಇಂಕೆ ಗೊತ್ತಾ ಒಂದಿಜ್ಜು ಒಲ್ಲ ಮಿಸ್ ಆಂಡ ಏನಂದ ಬೊಕ್ಕೊಂಜಿ ಮೊಬೈಲ್ ತೂ ಒಂದಿಲ್ಲ ಅಣ್ಣ ಗೊತ್ತಾ ಒಂದಿಜ್ಜೆ ಇಂಕ್ ಏಲ ಮಂತೊಂದು ಇಜ್ಜೆರಪ್ಪ ಓಡೆ ಪೋಯರು నిట్లాతే కమెంట్ ఉండు హాయ్ హాయ్ ఇయర్లు ఇత్తుండ అట్లీస్ట్ హాయ్ ఉండಲ್ಲ పల్లె ಮನಿಕಲ್ ಮಂತಿ ಜಂಡ ಬುಕ್ಕ ಇಂಕ್ಲ ಮನ್ಪಂದಿನ ಪುಲ್ಲಡಾಪುಂಡು ತುಲೆ 13 ನಾಜೇಗೆ ಬರ್ತದೆ ಅದ మనం ಮನ್ಪು ಜಾತೆ ನಮ್ಮ ಅಂಚ ಹ್ಯಾಪಿ ರಕ್ಷಾ ಬಂಧನ್ ಮಾತೆರೆಗ್ಲ ಹಾಯ್ ಸಿಸಿ ಎಂಚೋಲ್ಲರ್ ಏನ್ ಸೌಖ್ಯ ಇಲ್ಲ ಈರೆಂಚೋಲ್ಲರ್ ಬತ್ತೆ ಒಂದು ನಿಮಿಷ ಜಿ ಅಲ್ಲೇ ತೊಂದಿರಲಿ నేను వాళ్ళు వదిలితే మద్దతు పోండి ఇంకితే ఎంచోళ్ళారు కేనందులే సుమ్మ ಹಾಯ್ ಪನಂದಲ್ಲೇರು ಮ್ಯಾಕ್ಸಿ ಹಾಯ್ ಸೀಸ್ ಎಂಚೋಲ್ಲರು ಏನು ಸೌಖ್ಯಲ್ಲ ತಾರುವ
ಹಾಯ್ ಪನೊಂದುಲ್ಲೇರು ಸುಮ್ಮ ಹಲೋ ಯಾನು ಜಿಯಾನ್ ಲೆತ್ತೆ ಅಂಚ ಪೋಯಿನಿ ಆಯ್ಗ ರಜೆ ಇತ್ತು ನಂಗೆ ಕೊಂಚ ಏನಾಂಡಲ ಕೆಲಸ ಕೊರೊಂದೆಪ್ಪೆ ನಾನು ಗೊಬ್ಬರ ತಿರ್ತು ಕೂಡ್ತೊಂಡ್ಗೆ ಅಂಚ ಮ್ಯಾಕ್ಸಿ ಹ್ಯಾಪಿ ರಕ್ಷಾಬಂಧನ್ ಸೀಸ್ ಹ್ಯಾಪಿ ರಕ್ಷಾಬಂಧನ್ ಇರೆಗ್ಲ ಎಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಹಾಯಿ ಹಾಯಿ ಏರ್ಲ ಮಂತೊಂದಿಜ್ಜರ್ ಜಿಯಾನ್ ಲಾಗಿ ಹೊಡ್ಚಿ ಎಟ್ಲೀಸ್ಟ್ ಹಾಯ್ ಪಲ್ಲೆ ಅತ್ತಂಡ ಊರು ಪಲ್ಲೆ ಇದಾವತ್ತು ಹಾಯ್ ಪನ್ನಿ ಇದು ಜಿಯಾನ್ ಪಾತಿ ಅನ್ನ ಗಂಡಲ್ಲ ಬರ್ತಾರೆ ಇಡಲು ಇಂಚೊಲ್ಲರ್ಕೆಲ್ಲ ಲೋಕೇಶ್ ಪೂಜಾರಿ ಹಾಯ್ ಲೋಕೇಶ್ ಪೂಜಾರಿ ಹಾಯ್ ಬ್ರೋ ಎಂಚೊಲ್ಲರ್ ಇರ್ನ ವ್ಲಾಗ್ ಸೂಪರ್ ಪನೊಂದುಲ್ಲೇರ್ ಮ್ಯಾಕ್ಸಿ ಥ್ಯಾಂಕ್ ಯು ಮಸ್ತ್ ದಿನ ಅಂಡಿಯ ವ್ಲಾಗ್ ಪಾಡಂದೆ ಟೈಮ್ ತಿಕ್ಕೊಂದಿಚ್ಚಿ ಮಗಕ್ಕೆ ಎಕ್ಸಾಮ್ ಶುರು ಆತನತೆ ಅಂಚ ಏನೋದಿಲ್ಲ ಎಕ್ಸಾಮ್ ಪೂರ ಖತಮ್ ಮಾಡ ಇಡ್ಬೊಕ್ಕ ಪಾಡಗ ಅಂದ್ ಅಂಚ ಲೋಕೇಶ್ ಬ್ರೋ ಪಿ ರಕ್ಷಾಬಂಧನ್ ಎಂಕುಲು ಹುಷಾರುಲ್ಲ ಜಿಯಾನ್ ಪನೊಂದುಲ್ಲೇರ್ ಓಕೆ ರಾಜೇಶ್ ರೇವಡ್ ಹ್ಯಾಪಿ ರಕ್ಷಾಬಂಧನ್ ಸಿಸ್ ಥ್ಯಾಂಕ್ ಯು ಹ್ಯಾಪಿ ರಕ್ಷಾಬಂಧನ್ ಸೇಮ್ ಇರೆಗ್ಲ ರಾಜೇಶ್ ಬ್ರೋ ರಾಜೇಶ ರೇವಡಿ ಲೋಕೇಶ್ ಪುರೆ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ಥ್ಯಾಂಕ್ ಯು ಐನ್ ಜನ ಅಂಡ್ ಏನ ಮಲ್ತೊಂದುಲ್ಲ ಜಿಯಾನ ರಾಜೇಶ್ ಕುಟ್ಟಿ ಹಾಯ್ ಪನೊಂದುಲ್ಲ ಹಾಯ್ ಎಂಚೊಲ್ಲರು ಹ್ಯಾಪಿ ರಕ್ಷಾಬಂಧನ್ ಹೊಸದ ಕ್ಲಿಯರ್ಲಿ ಇತ್ತು ನನ್ನ ಚಾನಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇರೇನ ಹೋಮ್ ಟೂರ್ ಮಲ್ಪಲೆ ಸೀಸ್ ಪನೊಂದುಲ್ಲೇರ್ ಮ್ಯಾಕ್ಸಿ ಏನ ಹೋಮ್ ಟೂರ್ ದಾದ ಮಲ್ಪಲೆ ಸೀಸ್ ದಾದೆ ಗೊತ್ತುಂಡೆ ಎಂಕ್ಲೆ ಎಲ್ಲಿ ಅತೆ ರೂಮು ಐನ್ ಯಾನ್ ವೀಡಿಯೋಡೆ ತಜಪಾದ್ ಬಿಡ್ಪೆ ತೂಗ ಮಸ್ತ್ ಜನ ಪನೊಂದುಲ್ಲೇರ್ ಇರ್ನ ಹೋಮ್ ಟೂರ್ ಮಲ್ಪಲೆ ಇಂದ ತೂಕ ಒಂಜಿ ದಿನ ಮಲ್ಪೆ ಎಂಕ್ ಮನಸಾಪುಜಿ ದಾದ ಪಂಡ ಎಲ್ಲಿಯ ರೂಮ್ ಅತೆ ಇನ್ನೇನ ತಜಪಾವನಿ ಯಾನ್ ವೀಡಿಯೋ ಮಲ್ಪುನಗನ ಅಂಚನೆ ಫುಲ್ ಯಾನ್ ತಿರ್ಗನಗನೆ ಗೊತ್ತಾಪುಂಡು ನಿಕ್ಲೆಗ್ ಅಂಚ ತೂಕ ಜಿಯನ್ನ ಪಪ್ಪಗೆ ರಜೆ ಇಪ್ಪುಂಡತೆ ಅಪ್ಪ ಮಲ್ಪುಗ ರಾಜೇಶ್ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ವೆಲ್ಕಮ್ ರಾಖಿ ಕಟ್ಟಿಯರೆ ಇರ್ ನಮ್ಮಿಗ್ ದಿನಕ್ಕಲ್ ಗಿಫ್ಟ್ ದಾದ ಪೂರ ಕೊರಿಯರ್ ಅಶ್ವಿನಿ ಡಿಟೆಕ್ಟಿವ್ ಹಾಯ್ ಅಕ್ಕ ಪನೊಂದುಲ್ಲೇರ್ ಹಾಯಿ ಇಂಚೊಲ್ಲರ್ ಟಿವಿ ನೈನ್ದ ಒಂದು ಪಾಡ್ದೇರು ಶ್ರೀಶೈಲ್ ಬೋರ್ಗವಿ ಹಾಯ್ ಹಾಯ್ ಎಂಚೊಲ್ಲರ್ ಹ್ಯಾಪಿ ರಕ್ಷಾಬಂಧನ್ ರಾಜೇಶ್ ಕಟ್ಟಿ ಊರು ಎನ್ನ ಊರು ಬೆದ್ರ ಎನ್ನ ಕಣ್ಣನ ನಿಲ್ ಬೊಂಬಾಯಿಡು ಅಂಚೆನ್ ಬೊಂಬಾಯಿಡಿಗೆ ಬಂತೆ ರಂಜಿತ್ ಭೂವಿ ಹಾಯ್ ಅಕ್ಕ ರಕ್ಷಾಬಂಧನ ಹಾಯ್ ಅಕ್ಕ ರಕ್ಷಾಬಂಧನ ಓಲ್ಲ ರೀ ಇದಕ್ಕೆ ಓಲ್ಲ ಏನಂಕೆ ಗೊತ್ತಾಯ್ಜವು ಇರಿ ಏನ ಬರೆಯಾರಂದು ಲಾಸ್ಟ್ ಇರೆಗ್ಲ ರಕ್ಷಾಬಂಧನದ ಶುಭಾಶಯಲು ಮ್ಯಾಕ್ಸಿ ಇರ್ನ ತಂಗಡಿ ಎಂಚೊಲ್ಲೆ ಎನ್ನ ತಂಗಡಿ ಹುಷಾರುಲ್ಲ ಇರ್ನ ವನಸಾಂಡೆ ಮ್ಯಾಕ್ಸಿ ದಾದೆ ಸ್ಪೆಷಲ್ ದಾದೇನಿ ಹೊಸದ ಕ್ಲಿಯರ್ಲಿ ಇತ್ತಿನ ಪ್ಲೀಸ್ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರ್ಸೊಂಡೆ ನಿಕ್ಲ ಊರುಡು ಪೂರ ಬರ್ಸೊಂಡೆ ಪಲ್ಲೆ ಇಂಕ್
ಟೆಂತ್ ಬರ್ಸನೆ ಇಚ್ಚಿ ಮ್ಯಾಕ್ಸಿ ಇನಿ ಸ್ಪೆಷಲ್ ದಾಲ್ ಇತ್ತಿಚ್ಚಿ ಇರೆಗ್ ದಾದೆ ಎಂಕ್ಲ ದಾಲ್ ಇಜ್ಜಿ ಸ್ಪೆಷಲ್ ತರಕಾರಿ ಪೂರ ಪೋಯರು ಮುಜೇ ಜನ ಬರಿಯರು ಮೊಲ್ಲ ಇಂಚಿನ ಅಂದ್ ಎಂಕ್ಲ ಎದುರು ಎಲ್ಲ ಪಾತೆರ ನಿತ್ತನ ಪಾತೆರ ಹಾಕೊಂಡು ಇಜ್ಜಿನ ಏನ ಪಾತೆರಡು ಗೊತ್ತಾ ಒಂದಿಚ್ಚಿ ಅಂಚ ಫಸ್ಟ್ ಶುರು ಮಾಡ್ತೈತೆ ಅಪ್ಪಾಗಿ ಎತ್ತೆ 52 ಜನ ಇತ್ತೇರು ಹಾಯ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಅಕ್ಕ ಇತ್ತೆ ಹೊಲ್ತೆ ಗುಡ್ ಮಾರ್ನಿಂಗ್ ಇರಿತ್ತೆ ಲಕ್ಕಿನ ಹನ್ಸ್ ಮ್ಯಾನ್ ಬರ್ಸ ಇಜ್ಜಿ ಮಾರ್ರೆ ಈರು ಡ್ಯಾನ್ಸ್ ಮಲ್ಪ್ಲೆ ಅವು ಒಂಜಿ ಬಾಕಿ ಉಂಡು ನಾನು ಪದ್ಯ ಪಂಡ್ರ ಪಂದಾಂಡ್ ನನ್ನ ಡ್ಯಾನ್ಸ್ ಒಂಜಿ ಬಾಕಿ ಇತ್ತಂಡು ಡ್ಯಾನ್ಸ್ ಮಲ್ದನ 11 ಜನ ಇತ್ತನಲ್ಲ ಪೋಯರು ಬೊಕ್ಕಡೆ ಇಜ್ಜಿಂಡಲ ಲಕ್ಷ್ಮೀಶ್ ಪಲ್ಲಕ್ಕರ್ ಹಾಯ್ ಅಕ್ಕ ಗುಡ್ ಈವ್ನಿಂಗ್ ಎಂಚೊಲ್ಲರು ಹ್ಯಾಪಿ ರಕ್ಷಾ ಬಂಧನ್ ಲಕ್ಷ್ಮೀಶ ತಪ್ಪು ಓದಿ ಮಿದ್ದಿನ ಮೆಸೇಜ್ ಬರ್ತೀನಿ ತಪ್ಪು ಓದಿಯ ಬಂದೆ ಅವ ಅರ್ಜೆಂಟ್ ಓದೋ ಪೋಪುನತ್ತೆ ಓದಿ ಬಿಡ್ಕೊಂಡು ಕಾಂಡೆ ಆತಿಜಿ ಇತ ಕಾಂಡೆ ನೆಂಡು ರಾತ್ರಿ ಆಪುಂಡಿತ್ತೆ ಥ್ಯಾಂಕ್ ಯು ಲಕ್ಷ್ಮೀಶ್ ಥ್ಯಾಂಕ್ ಯು ಹ್ಯಾಪಿ ರಕ್ಷಾ ಬಂಧನ ಪನ್ನೊಂದುಲ್ಲೇರ ಹ್ಯಾಪಿ ರಕ್ಷಾ ಬಂಧನ್ ಸರಿ ಕುಲ್ಲು ಜಿ ಅನ್ಸುರುಕು ಸರಿ ಕುಲ್ಲಡೆ ಹ್ಯಾಪಿ ರಕ್ಷಾ ಬಂಧನ್ ಪಲ್ಲೆ ಹಾಯ್ ವನಸಾಣಕ್ಕೆಲ್ಲೆ ದಾದೆ ಕಶ್ಪು ಊರು ಹೋವು ಪನ್ನೆ ನಿಖಿಲ್ನ ಊರು ಓಲುಂಡು ಈರ್ನ ಊರು ಓಲುಂಡು ಬೆದ್ರ ರಾಖಿ ಕಟ್ಟ್ಯಾರಗೆಲ್ಲೆ ಸರಿ ಪಾತೇರೋಡು ರಾಖಿ ಕಟ್ಟ್ಯಾರ ನಿಕುಲ್ ಮಾತಾ ಒಂಬ ಜನನೇ ಲೇರು ಆ ಫ್ರೆಂಡ್ಸ್ ಇನ್ನಿತ ಲೈವ್ ನಾನು ಇಟಿಗೆ ಎಂಡ್ ಮಲ್ಪೆ ಮಾತೆರೆಗ್ಲ ಹ್ಯಾಪಿ ರಕ್ಷಾ ಬಂಧನ ಪನೊಂದು ಇಂಥ ಲೈವ್ ನಾನು ಎಂಡ್ ಮಲ್ಪೆ ಅದೇ ಪಂಡ ಜನ ಇರಲ್ಲ ಇಚ್ಚಿರತ್ತೆ ಬೊಕ್ಕ ಎಂಕ್ಲ ಗೊತ್ತಾ ಒಂದು ಇಚ್ಚಂಚ ಬೊಕ್ಕ ನೆಕ್ಸ್ಟ್ ದ ಲೈವ್ ತಿಕ್ಕಗನಮ್ಮ ಬೊಕ್ಕ ಏರ್ಲೆ ನನ್ನ ಚಾನಲ್ಗೆ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿದ್ದಿಚ್ಚನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಇಂಚೆನಿಗೂ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಎನ್ನ ಎಂಕಲ್ ಏನ ಅಪ್ಪ ಮೊಬೈಲ್ ಕೊಡು ಶಿಲ್ಪ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೆ ಅಪ್ಪುಂಚು ಕೊರು ಎಂಡ್ ಮಲ್ಪೇನ್ ಲೈವ್ ಬಾಯ್ ಮಾತೆರೆಗ್ಲ ಬಾಯ್ ಮಲ್ಪಲೆ ಜಿಯಾನ್ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ